ಮಾತೆರೆಗ್ಲ ಸೊಲ್ಮೆಲು ಆನೆ ಮೋನೆದ ದೇವರನ್ನು ಸುಗಿತೊಂದು ತುಳುನಾಡದ ಸತ್ಯಲೆಗ್ ಬಿರಿಬಗ್ಗಾದು ತರೆ ತಗ್ಗಾದು ಇನ್ನಿತ ಲೇಸುನು ಶುರು ಮಲ್ತೊಂದುಲ್ಲ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಉಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆಲೆನ ಸೇರಿಗೆಡು ನಡಪೊಂದು ಪುನಂಚಿನ ಗೇನ ಪೊಲಬುದ ಪರಪು ಎಗ್ಗೆ ನೂತ್ತ ಎಡ್ಮ ವಿಷಯ ಆದಿ ಮಲಾರ ಸಿಂಹಾಸನದ ದೈವ ಮಲರಾಯಿ. ಈ ಲೇಸದ ಗುರ್ಕಾರ್ಮೆ ವಹಿಸೊಂದಿನ ಶ್ರೀ ಚಂದ್ರಶೇಖರ್ ಪೇರಾಲು ಅಧ್ಯಕ್ಷರು ಕನ್ನಡ ಸಾಹಿತ್ಯ ಪರಿಷತ್ ಸುಳ್ಯ ತಾಲೂಕು ಮೆರೆನು ಉಡಲು ಜಿಂಜಿದು ಎತ್ಕೊನೊಂದುಲ್ಲೆ ಅಂಚನೆ ಈ ಕಜ್ಜಡು ಮಲ್ಲ ಬಿನ್ನೆರಾದು ನಮ್ಮಡಪ್ಪ ಉಲ್ಲಿರು ಶ್ರೀರಾಮಚಂದ್ರ ಬೈಕಂಪಾಡಿ ಸಾಹಿತಿ ಬೊಕ್ಕ ಸಾಮಾಜಿಕ ಹೋರಾಟಗಾರರು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಮೆರೆಲ್ಲ ಈ ಲೇಸುಗು ಮೂಕೆಡು ಎತ್ಕೊನುವೆ ಲೇಸದ ಮಾನಾದಿಗೆದ ಬಿನ್ನೆರು ಶ್ರೀ ಯದುಪತಿ ಗೌಡ ಪ್ರಾಂಶುಪಾಲರು ವಾಣಿ ಪದವಿ ಪೂರ್ವ ಕಾಲೇಜು ಬೆಳ್ತಂಗಡಿ ಮೇರೆಲ್ಲ ಈ ಲೇಸುಗೆ ಪ್ರೀತಿಡು ಎತ್ಕೊನೊಂದುಲ್ಲೆ ಇನ್ನಿತ ಲೇಸುಡು ನಮಕ್ ಗೇನದ ಪೊಲಬು ಕೊರ್ರೆಪ್ಪುನಂಚಿನ ಶ್ರೀ ವಿಜೇತ್ ಎಂ ಶೆಟ್ಟಿ ಯುವ ವಾಗ್ಮಿ ಬೊಕ್ಕ ಬರಹಗಾರರು ಮೇರೆಲ್ಲ ಮೋಕೆಡು ಎತ್ಕೊನುವೆ ಅಂಚನೆ ನಮ್ಮ ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲರಾಯನಂಚಿನ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಎಲ್ ಮೇರೆ ನಮ್ಮಡಪ್ಪ ಈ ಲೇಸುಡು ಉಲ್ಲೇರು ಮೇಡಮ್ ಇರೆಲ್ಲ ಈ ಲೇಸುಗು ಮೋಕೆಡು ಎತ್ಕೊನುವೆ ನಮ್ಮ ಪ್ರತಿಯೊಂಜಿ ಕಾರ್ಯಕ್ರಮಗಳ ನಮ್ಮ ಬೆರಿ ಸಹಾಯದ ಉಪ್ಪುನಂಚಿನ ಡಾಕ್ಟರ್ ಮಾಧವ್ ಎಂಕೆ ಸಂಯೋಜಕರು ಶ್ರೀ ಧರ್ಮಸ್ಥಳ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಮೆರೆಲ್ಲ ಈ ಲೇಸುಗು ಮೋಕೆಡು ಎತ್ಕೊನೊಂದುಲ್ಲೆ ಅಂಚನೆ ಈ ಲೇಸದ ಸಂಯೋಜಕರಾಯನಂಚಿನ ಶ್ರೀಮತಿ ವೇದಸ್ಮಿತ ಬೊಕ್ಕ ಶ್ರೀ ರಾಹುಲ್ ಸರ್ ನಿಕ್ಲೆಲ್ಲ ಈ ಕಾರ್ಯಗ ಮೋಕೆಡು ಎತ್ಕೊನ್ವೆ ಅಂಚನೆ ಎನ್ನ ಮಾತ ವಿದ್ಯಾರ್ಥಿ ಮಿತ್ರರೇನು ಬೊಕ್ಕ ಈ ಲೇಸಡ್ ಪಾಲ್ಪಡೆಯನಂಚಿನ ಮಾತ ಬಾಂಧವರೆಲ್ಲ ತುಳು ಅಭಿಮಾನಿನೆಲ್ಲ ಈ ಲೇಸುಗು ಉಡಲ್ ಜಿಂಜಿದು ಎತ್ಕೊನೊಂದುಲ್ಲೆ ಮುಂಡ ಒರಿತದು ಗಂಧ ಪಾರಾದು ಪೇರು ನೀರುದ ಲೆಕ್ಕ ಮೆರೆಪಾದು ಪೊಯ್ಯದ ಪುದೆನು ಮಾಯೋಡು ತುಂಬೊಂದು ಪೂತ ಪುದೆನು ಸಂಸಾರಗು ಕೊರೊಂದು ನಂಬಿ ನಕ್ಲೆಗು ಇಮ್ಮನು ಕೊರ್ದು ಕಾತೊಂದು ಬರಂದು ಪುನಕಲು ತುಳುನಾಡದ ದೈವಲು ಅಂಚಿನ ದೈವಲೆಡು ಇನಿ ಮಲರಾಯ ದೈವದ ಬಗ್ಗೆ ಆದಿ ಮಲಾರ ಸಿಂಹಾಸನದ ದೈವ ಮಲರಾಯಿ ಈ ವಿಷಯಡು ನಮಕ್ ಗೇನದ ಪೊಲಬು ಕೊರೆಪ್ಪನಂಚಿನ ಶ್ರೀ ವಿಜೇತ್ ಎಂ ಶೆಟ್ಟಿ ಮೇರೆನ ಒಂಜಿ ಕಿರು ಪರಿಚಯ ಮಲ್ಪರೆ ಖುಷಿ ಪಡೆಪೆ. ವಿಜೇತ್ ಎಂ ಶೆಟ್ಟಿ ಮಂಜನಾಡಿ ಗುಮ್ಮೆಗುರಿ ಗುತ್ತು ಮೇರು ಯುವ ವಾಗ್ಮಿ ದೈವಾರಾಧನೆಡು ಮಧ್ಯಸ್ಥರಾದು ಸೇವೆ ಸಲ್ಲಿಸ್ತಾ ಒಂದುಲ್ಲಿರು ದೈವಾರಾಧನದ ಚಿಂತಕರು ನಮ್ಮ ಕುಡ್ಲದ ಭೂತಾರಾಧನದ ಅನೇಕ ಕಾರ್ಯಕ್ರಮಗಳು ಸಂಪನ್ಮೂಲ ವ್ಯಕ್ತಿಯಾದ ಭಾಗವಹಿಸಾದರು ಅರೆನ ಗ್ರಾಮ ಮಂಜನಾಡಿದ ಗ್ರಾಮ ದೈವದ ಚರಿತ್ರೆಯನ್ನು ಬರೆವರೆ ಇದಾಡ್ದೇರು ಪ್ರಸ್ತುತ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜು ಕಾನೂನದ ಪದವಿ ವ್ಯಾಸಂಗ ಮಲ್ತೊಂದುಲ್ಲಿರು ಸರಿ ಇತ್ತೆ ಇರು ನಮ್ಮಡಪ್ಪ ಈ ಲೇಸುಡು ಉಪ್ಪನು ನಮಕ್ ಸಂತೋಷದ ವಿಷಯ ಇರು ನಮಕಿತ್ತೆ ಗೇನದ ಪೊಲಬು ಕೊರುಡೊಂದು ಇರಡ ಭಿನ್ನೈತ ಮಲ್ತೊಂದುಲ್ಲೆ ಮಾತೆರೆಗ್ಲ ದುಂಬತ್ತವಾದ ಸೊಲ್ಮೇಡು ಸಂದ ಒಂದು ಮಂಜನಾಡಿದ ವಿಷ್ಣುಮೂರ್ತಿ ಜನಾರ್ದನ ದೇವಿಯರು ಅಂಚನೆ ಮಲರಾಯ ಬಂಟ ದೇವನ ಕೃಪೆನ ನಟ್ಟೊಂದು ತುಳುನಾಡ ಬೆಮ್ಮೆರನ ಅನುಗ್ರಹಣ ಪಡೆತಂದು ಇನಿತ ಈ ಪೊರ್ಲ ಲೇಸು ಗೇನದ ಪೊಲಬುದಂಚಿತ್ತಿನ ಈ ಪೊರ್ಲ ಲೇಸುಡು ಈ ಲೇಸಿನ ಆಯೋಜನೆ ಮಂತಿನ ಚಿತ್ರ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ತುಳು ಸ್ನಾತಕೋತ್ತರ ಪದವಿದ ಅಧ್ಯಯನ ವಿಭಾಗ ಅಂಜನೆ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಅಂಜನೆ ಉಡಿಯೂರು ಸಂಸ್ಥಾನದ ತುಳು ಅಧ್ಯಯನ ಪೀಠದ ಈ ಮಾತಾ ಸಂಸ್ಥೆನ ಗುರ್ಕಾರ್ಮಿಡು ನಡಪನ ಚಿತ್ರ ಗೇನ ಪಲಬುದ ಈ ಕಾರ್ಯಕ್ರಮಗೂ ಒಂಜಿ
ಸಂಪನ್ಮೂಲ ವ್ಯಕ್ತಿಯಾದ ಕೂಡು ನಂಚಿತ್ರ ಎನ್ನ ಭಾಗ್ಯ ನಿನ್ನುವೆ ಇನಿತ ಈ ಲೇಸ್ಗೆ ಗುರ್ಕಾರ್ಮ ವಯಸ್ಸಿನ ಚಿತ್ರ ಚಂದ್ರಶೇಖರ ಪೇರಾಲ್ ಅಂಚನೆ ಮಲ್ಲ ಬಿನ್ನೆರಾಯನ ಚಿತ್ರ ರಾಮಚಂದ್ರನ್ ಬೈಕಂಪಾಡಿ ಅಂಚನೆ ಮಾನಾಗದಿಗೆ ಬಿನ್ನೆರಾಯ ಪುನಃ ಚಿತ್ರ ಯದುಪತಿ ಗೌಡರು ಅಂಚನೆ ಮಾತಾ ಮಾನ್ಯರು ಗೌರವಾನ್ವಿತರು ಏರ್ಪುರ ಈ ಕಾರ್ಯಕ್ರಮಡು ಈ ಲೇಸಿಡು ಉಲ್ಲರ ಅಕ್ಲೆ ಮಾತಿರೇಕ್ಲ ಸುಲ್ಮೆನ ಸಂದ ಒಂದುಲ್ಲ ಆದಿಮಲಾರ ಸಿಂಹಾಸನದ ದೈವ ಮಲರಾಯ ಪನ್ಪುಣ ಚಿತ್ತನ ವಿಚಾರಡು ಪಾತೇರ್ನಗ ತುಳುನಾಡ ದೈವಾರಾಧನದ ಬಗೆಟ್ ಕಿಂಚಿತ್ ಪನಡಾಂಡ ತುಳುವ ಮಂದೆಲಿನ ಉಸುರುಟು ಉಪ್ಪುನಂಚಿತ್ತಿನ ಒಂಜಿ ಆರಾಧನೆ ಪಂಡವು ದೈವಾರಾಧನೆ ಭೂತಾರಾಧನೆ ಅಥವಾ ದೈವಾರಾಧನೆ ಪನ್ಪುಣ ಚಿತ್ತನವು ಅನಾದಿ ಕಾಲೊಡ್ದು ಈ ಮಣ್ಣು ನಡತೊಂದು ಬೈತಿನ ಚಿತ್ತನವು ಇಂದತ್ತ ಬಗೆಟ್ ಏತ್ತು ಪಾತೇರ್ನಲ ಅವು ಕಡಲದ ಪೊಯ್ಯ ಲತ್ತು ಮುಗಿಯಂದು ಬಾಣದ ಮುಲ್ಲಿನ ಗೆಂತು ಮುಗಿಯಂದು ಅಂಚಾದು ಆ ದೈವಲ್ನ ಬಗೆಟ್ ಪಾತೇರ್ರೆ ಅವೇತೋ ವಿಚಾರಳುಲ್ಲ ಪ್ರತಿಯೊಂಜಿ ದೈವಲಿಗೂ ಪ್ರತಿಯೊಂಜಿ ಕ್ಷೇತ್ರಲೇಡು ಮಸ್ತ್ ರೀತಿದ ಕತೆ ಅಂಚನೆ ಕಲೆಕಾರ್ಣಿಕದ ಸಂಗತಿಗಳು ಉಂಡು ಅಂಚಾದೆ ದೈವಾರಾಧನದ ಚರಿತ್ರೆನ ದಾಖಲೀಕರಣ ಮನ್ಪುನ ಚಿತ್ರ ಕಾರ್ಯೋಡು ಅವು ಏತು ಸರ್ತಿನ ಮಾಹಿತ ಪ್ರಯತ್ನ ಮಲ್ಪೋಣ ಆತಾತ್ ನಡಲಾತು ವಿಷಯಗಳು ನಂಗೆ ತುಗಿರದಿವೆ ಅಂಚಾದ ತುಳುನಾಡ ರಾಜನ್ ದೈವಲೆಡು ತೆನ್ಕಾಯ್ದ ಮರ್ಗಿಲ್ಡು ಅಗ್ರಮಾನಿ ಸ್ಥಾನೋಡು ನಂಗೆ ತೂಗಿರತಿಪ್ಪುನ ಚಿತ್ತಿನ ದೈವ ಏರಿಕೆಂಡ ಮಲರಾಯ ಅಪಣ ಈ ಮಲರಾಯದ ಚರಿತ್ರೆ ಮಲರಾಯನ ಮೂಲ ಮಲರಾಯನ ಆರಾಧನೆದ ಬಗೆಟ್ ಪಾತೇರ್ನಾಗ ನಂಗೆ ಕೆಲವೊಂದು ವಿಚಾರಗಳ ಬಗೆಟ್ ತುಳಿಪು ಗೋಡಾಪುನು ದೈವದ ಮೂಲ ಈ ದೈವ ಬೋಲ್ನಾಡ ಸತ್ಯ ಬನ್ಪುಣ ಚಿತ್ರ ಪುರಪುಡು ಸಾಮಾನ್ಯವಾದ ಮಲರಾಯ ಬನ್ಪುಣ ಪುರಪು ಇತ್ತಂಡಲ ದೈವದ ವಾಡಿಕೆಡು ಪುಣ ಚಿತ್ರ ಪುರಪು ಬೋಲ್ನಾಡ ಸತ್ಯ ಅಂತ ಅಪಣ ಈ ದೈವಗ ಅಂಚಿತ್ರ ಪುರಪೆಂಚ ಬತ್ತಂಡು ಆದಿಮಲಾರ ಸಿಂಹಾಸನ ಅಂತ ಪುದರುಪುಣ ಚಿತ್ರ ಮಲಾರ ಪೂಡು ಅವಿತ ವಿಚಾರ ದೈವ ನೆಲೆಯಾತನ ಚಿತ್ರ ಹಿನ್ನೆಲೆ ಅಂಚನೆ ಐಕ್ಯ ಸಂಬಂಧಪಟ್ಟ ಚಿತ್ರ ಕೆಲವೊಂದು ಕಥೆಕುಲುಲ್ಲ ಅವೇ ಪ್ರಕಾರವಾದ ದೈವದ ನುಡಿಕಟ್ಟು ಬಿರ್ದಲಿ ನೆಲೆಯಾತನ ಚಿತ್ರ ಬೇತೆ ಬೇತೆ ಸ್ಥಳಕ್ಕುಲು ಅಂಚನೆ ದೈವಗೂ ಸಂಬಂಧ ಈ ಮಲರಾಯಗೆ ಸಂಬಂಧಪಟ್ಟ ಬೇತೆ ಬೇತೆ ದೈವನ ಬಗೆಟ್ ಒಂಜಿ ಪರಿಚಯನ ಕುರುಪುನ ಚಿತ್ರ ಪ್ರಯತ್ನ ಅಂಚಾದ ನಡಲ್ ದುಂಬತ್ತವಾದ ಪ್ರತಿಯೊಂದು ವಿಚಾರಲೆಲ್ಲ ಪೊರ್ತುಗೂ ಅನುಗುಣವಾದ ಏ ತಾಪುನ ಆತ ಐತ ವಿಚಾರನ ಚೆರಿಪಾರ ಪ್ರಯತ್ನ ಮಲ್ಪುವ ಈ ಮಲರಾಯ ದೈವದ ಮೂಲದ ಬಗೆಟ್ ಕೆಲವೊಂದು ಪ್ರಶ್ನೆ ಬನ್ನಡಾಡ ದೈವದ ಮೂಲನು ಪಂಡು ಪತ್ಯರ ಏರೆಗ್ಲ ಸಾಧ್ಯ ಜೀನ್ ಬನ್ಪುನ ಚಿತ್ರ ಪಾತೆರುಂಡು ಅಂಚಾದ ಮಲರಾಯನ ಮೂಲದ ಕತೆಕ್ ನಂಗೆ ಕೈಪಾಡೋಡು ದಾಣ ಆ ಕಾಲನು ನಮ್ಮ ತೂಯಿನಕುಲು ಏರ್ಲ ಇಜ್ಜಿ ಅಂಚಾದ ಆ ಮೂಲ ಎಂಚ ಉಗಮಾಂಡು ಆ ಶಕ್ತಿ ಎಂಚ ಆವಿರ್ಭವ ಆಂಡು ಪನ್ಪುನ ಚಿತ್ರ ವಿಚಾರೋಡು ನಂಗೆ ಪಣಿಯರೆ ಸಾಧ್ಯ ಇಜ್ಜಿ ಆಂಡಲ ಹಿರಿಯಾಕುಲು ಪಂಡೊಂದು ಬೈದಿನ ಚಿತ್ತಿನ ರೀತಿಡು ಕೆಲವೊಂಜಿ ವಿಚಾರಡು ನಂಗೆ ತುಯರದಿಕೊಂಡು ಅವಿಟೊಂಜಿ ಕದಿಕ್ಕೆ ಉಂಡಾಣಗುಂಡಾಯಿ ಸತ್ಯ ದಾದ ಕದಿಕೆ ಪಂಡ ಬಹುಶಃ ಮಾತೆರೆಲ್ಲ ಗೊತ್ತಿತ್ತು ನನ್ನ ಚಿತ್ರ ಕದಿಕೆ ಪಂತಿ ಬನ್ಪುಣ ಪಂತಿ ಪಜ್ಜಿರಿಡು ಮಲ್ಲ ಮಾನಾದಿಗೆ ಪುಣ ಚಿತ್ರ ತುಳುವ ಕಟ್ಲೆಡು ಅಗ್ರಮಾನ್ಯ ಸ್ಥಾನ ಪುಣ ಚಿತ್ರ ಪಜಿರಿದ ಒಂಜಿ ರೂಪ ಎತ್ತನಾಡ ಅವು ಕದಿಕೆ ಅಪಣ ಕದಿಕೆಗೆ ಕುಡೊಂಜಿ ಅರ್ಥವಾದ ತುಪ್ಪೆ ಬೆನ್ನಿದ ಕಾರ್ಯಡು ಪುಣ ಚಿತ್ರ ಕೊರ್ತುಡು ಅಕಲೆ ಗೊತ್ತು ಪುಣ ಚಿತ್ರನು ಸಿರಿ ತುಪ್ಪೆ ಸಿರಿಧಾನ್ಯದ ತುಪ್ಪೆ ಎಂಚಿನುಂಡು ಈಗ ಕದಿಕೆ ಅಂದು ಪುದರುಂಡು ಅಪಣ ಈ ಕದಿಕೆ ಉಂಡಾಣಗ ಉಂಡಾಯಿ ಸತ್ಯ ಭೂಮಿ ಉಂಡಾಣಗ ಉಂಡಾಯಿ ಸತ್ಯ ಅಂದ್ರೆ ಈ ಮಲರಾಯಕ ನಂಗೆ ವಾಡಿಕೆಡು ಪಾತೆರುಂಡು ಅಪಣ ಈ ಭೂಮಿ ಉಂಡಾಣಗ ಉಂಡಾಯಿ ಸತ್ಯದ ವಿಚಾರದಾದ ಅಪಗ ಐನೊಂಜಿ ಅಧ್ಯಯನ ಅವ ರೂಪಡು ತೂನು ನಾಂಡ ಏಪ ಭೂಮಿಡು ಪಜಿರು ಪುಟ್ಟುಂಡ ಆ ಕಾಲಡು ದೈವ ಉಗಮಾಡು ಎಂದು ಪಂಡುದು ಭೂಮಿಡು ಯಾಪರ್ತು ಬೊಕ್ಕ ಜೀವ ಸಂಕುಲ ಬುಲೇರಸ್ ಪ್ರಾರಂಭ ಆಂಡ ಆ ಸಂದರ್ಭಡು ಆರಾಧನೆ ಪುಟ್ಟುಂಡು ಈ ದೈವ ಒಂಜಿ ಶಕ್ತಿ ಉಗಮಾಡು ನರಮಾಣಿ ಪುಟ್ಟುನಿ ಬೊಕ್ಕ ನರಮಾಣಿ ಪನ್ಪುನ ಚಿತ್ರ ಒಂಜಿ ಜೀವಿ ಬತ್ತುನಿ ಬೊಕ್ಕ ಅವೆಡದು ತುಂಬೆ ದೈವಲು ಉಲ್ಲ ಪನ್ಪುನ ಚಿತ್ರ ಅರ್ಥ
ರಟನೇತ ಅದು ಕದಿಕೆ ಉಂಡಾನಗುಂಡಾಯಿ ಸತ್ಯ ಬಣ್ಣಗ ಈ ಸಿರಿಧಾನ್ಯದ ತುಪ್ಪೆ ಬಹುಶಃವಾದ ಕದಿಕೆ ಪಣ್ಣಂದಾನ ಪಂತಿಗೆ ಪನ್ಪುಣೆ ಆಡಲ ಈ ರೀತಿ ತೂಯರೆ ಪೋಂಡಲ ಏಪ ಕೃಷಿ ಬದುಕು ತುಳುವೇರಿ ಅತ ನಮ್ಮ ನರಮಾಣಿಗೆ ಬತ್ತನ ಆ ಸಂದರ್ಭಡು ಕೃಷಿ ಬದುಕಿಗೆ ಒಂಜಿ ರಕ್ಷಣಾ ದೈವದ ಅದು ಆರಾಧನೆ ಪ್ರಾರಂಭ ಆಗುದು ಬಹುಶಃವಾದ ಮಾತಿರಲು ಗೊತ್ತಿತ್ತು ನಾವು ಭೂತಾರಾಧನೆ ಅಥವಾ ದೈವಾರಾಧನೆ ಇಂಚಿನೊಂಡ ಆಯ್ತ ಮೂಲ ನಾಡೇರ ಪೋಣ ಅಜ್ಜಿ ಕೆಲವೊಂದಿ ಪ್ರಾಕೃತಿಕ ಕೌತುಕಲೆಗೆ ಉತ್ತರ ತಿಕ್ಕಂದಿನ ಚಿತ್ರದ ಸಂದರ್ಭಡು ನಮ್ಮ ಹಿರಿಯಾಕುಲು ದೇವರ ಅವಡ ದೈವ ಅವಡ ಆ ಆರಾಧನೆಗೆ ಒಂಜಿ ಪಜ್ಜೆ ದುಂಬುದೀದು ಆ ಶಕ್ತಿ ಒಂಜಿ ಪುರಪು ಕೊರದು ಐನ ಆರಾಧನೆ ಮಂತಂದು ಬತ್ತೀರು ಅಂಚ ಅದು ರಡ್ಡು ರೀತಿ ಹಿಡಿದ ತೊಂಡಲ ದೈವದ ಆರಾಧನೆ ದೈವದ ಉಗಮೆ ಇಂಚಾಂಡು ಪನ್ಪುನೇನು ಒಂಜಿ ಕಲ್ಪನೆ ಮನ್ಪೊಲಿ ಅವು ಅತ್ತಂದಾಂಡ ವೈದಿಕ ಕಥೆಗಳು ಕೆಲವೊಂಜಿ ಉಲ್ಲ ಇಂಥ ದಿನಕ್ಕೂ ವೈದಿಕದ ಪ್ರವೇಶ ದೈವಾರಾಧನೆ ಆವೊಂದು ದುಂಡು ಪನ್ಪುನಂಚಿತ್ತಿನ ಅಪವಾದೊಲಿ ಇತ್ತುಂಡಲ ಒಂಜಿ ಈ ವಿಚಾರದ ಬಗ್ಗೆ ತೆರಿಪಾನಗ ಮುಖ್ಯತವಾದ ಬೋಡ ಏನು ಮಾತಾ ಅಭಿಪ್ರಾಯ ನಮ್ಮ ಸ್ವೀಕಾರ ಮಲ್ಪಡ ಅಂಚಾದ ವೈದಿಕ ಕಥೆತ ಮುಖೇನವಾದ ವಾರಾಹಿ ದೇವಿನ ಅಂಶನೇ ಮಲರಾಯ ಪನ್ಪುಣ ಚಿತ್ರ ಒಂಜಿ ಕಲ್ಪನೆ ಉಂಟು ಅಪಣ ಈ ವಾರಾಹಿ ದೇವಿನ ಕಲ್ಪನೆಲ ಅಂಚನೆ ಮಲರಾಯ ದೈವದ ಸ್ವರೂಪಲ್ಲ ಹೊರ ಒಟ್ಟಿಗೆ ತೂಣುಂದಾಂಡ ಬಹುಶಃ ಒಂಜಿ ಎಂದು ಪನ್ಪುಣ ಆಂಡ ದೈವದ ಮೂಲನು ಎಕಡೆ ಪನ್ಲೆಕ್ಕ ಆಯ್ತ ಮೂಲನು ತೆರಿಯರೆ ಸಾಧ್ಯನೇ ಇಜ್ಜಿ ಅಂಚಾದ ನಮ್ಮ ಊಹೆ ಮಲ್ಪೊಲಿ ಮಾತ್ರ ಅಂತಂದ್ರೆ ಕಡಾಖಂಡಿತವಾದ ಅವು ಇಂಚೆನೆ ಪಣಿಯರೆ ಸಾಧ್ಯ ಇಜ್ಜಿ ಆಂಡಲ ಮಲರಾಯ ದೈವದ ಸ್ವರೂಪದ ಬಗ್ಗೆ ನನಲ ನನ್ನ ದುಂಬತ್ತ ಪಾತೇರ್ನ ಯಾನು ತೆರಿಪಾರಿಲ್ಲ ವಾರಾಹಿ ದೇವಿನ ಅಂಶದ ಬಗೆಟ್ ಅಲ್ಲ ಆಯ್ತ ಬಗೆಟ್ ನನ್ನ ಬಿರ್ದಲಿದ ಸ್ವರೂಪಕ್ಕೂ ಬನ್ನಗ ಆಯ್ತೊಂಜಿ ತುಣುಕುಲು ಯಾನು ಕೊರ್ಪೆ ಅಪಂಡ ಈ ರಡ್ಡು ಮೂಲದ ಆರಾಧನೆ ಒಂಜಿ ನಮ್ಮ ಜನಪದ ಮೂಲವಾದ ಕಜಿಕೆ ಉಂಡಾನಗ ಸತ್ಯ ಉಂಡಾಯಿ ಸತ್ಯ ಪನ್ಪುಣ ಕಲ್ಪನೆ ಅದು ಪಡು ಅತ್ತ ವೈದಿಕದ ಕಲ್ಪನೆ ಪ್ರಕಾರವಾದ ದೇವತಾರಾಧನದ ಕಲ್ಪನೆ ಪ್ರಕಾರವಾದ ವಾರಾಹಿ ದೇವಿನೇ ದೈವ ಸ್ವರೂಪಡು ಮಲರಾಯಿಯಿಂದ ಆರಾಧನೆ ಮಂತೊಂದು ಬತ್ತಿರು ಪನ್ಪುಣ ಚೇತನ ಕತೆ ಕುಲು ನಂಕು ತುಯರ ನನ್ನ ದುಂಬಗ ಪೊಣಗ ಮಲಾರ ಬೋಡು ಆದಿಮಲಾರ ಸಿಂಹಾಸನದ ಬಗ್ಗೆ ಕೆಲವೊಂದು ವಿಚಾರಗಳು ತಿರುಪೌಡು ಯಾನು ನೇರೋಕು ವಿಷಯಕ್ಕೂ ಬತ್ತೆ ಅಂಚಾದ ಸಮಯದ ಅಭಾವ ಪುಣ್ಯದವರ ನೇತ ಪೂರ್ವ ಪರಿಚಯನ ಯಾನು ಪಣಿಯರೆ ಪೋಯಿ ಅಂಚಾಯನ್ ಹಿಡ್ದವರ ಪನ್ಪುಣಂಚಿತ್ತಿನ ಸಂದರ್ಭಡು ನಿಕ್ಲೆಗ್ ಒಂದು ಬೇಗ ಹೆಚ್ಚಾಂಡು ಅತ್ತ ಪಾತೇರನಂಚಿತ್ತಿನವು ಬೇಗ ಆಂಡು ಅತ್ತ ನಡಲ ವಿಷಯ ಇಜ್ಜಿ ಉಂಡ ಇಜ್ಜ ಪನ್ಪುಣ ವಿಷಯಡು ಗೊಂದಲ ಇತ್ತು ನಾನು ದಯಮಂತ ತೆರಿಪಾವಲಿ ಮಲಾರ ಬೂಡು ಆದಿಮಲಾರ ಸಿಂಹಾಸನದ ಬಗೆಟ್ ನಮ್ಮ ವಿವರಣೆ ಕೊರೊಂದು ಪೋಣಗ ಆಯ್ತ ಬಗೆಟ್ ಪೂರ್ಣ ರೀತಿಯ ಪರಿಚಯ ನಂಗೆ ತಿಕ್ಕೊಂಡು ಅಪಡ ಈ ಮಲರಾಯ ದೈವದ ಮೂಲವು ಪನ್ಪುಣ ಪ್ರಶ್ನೆ ಬಂದಾಗ ಕದಿಕೆ ಉಂಡಾನಗ ಸುಂದಾಯಿ ಸತ್ಯ ಅತ್ತ ವಾರಾಹಿ ದೇವಿದ ಅಂಶ ಈ ರಡ್ಡೆಲ್ಲದೆ ತೊಂಡಲ ಆ ಮೂಲ ಕೊಂಜಿ ಮುದೇಲು ಉಂಟು ಒಂಜಿ ಶಕ್ತಿಗೂ ಒಂಜಿ ಆರಾಧನೆಗೂ ಒಂಜಿ ಬೇರು ಅವು ಒಲ್ಪಾರ್ದು ಪನ್ಪುಣಂಚಿತ್ತಿನ ವಿಚಾರ ಬಂದಾಗ ತಲೆ ತಲೆ ಮಾರಾಡ್ದು ಆರಾಧನೆ ಮಂತೊಂದು ಇದನ್ನ ಚಿತ್ರ ಮಾತಿರೆಲ್ಲ ಗೊತ್ತು ಪುಣಂಚಿತ್ತಿನ ವಿಷಯ ದೈವ ಮಲಾರಡ್ದು ಬೈದಿನ ದೈವ ಇನಿಕೋಡೆರತ್ತ ಈ ದೈವದ ಪುರಪ್ಪು ಸಮೇತ ಮಲಾರ ಬೂಡುಡ್ದು ಬತ್ತಿ ನಡೆದವರ ಮಲಾರಡ್ದು ಬತ್ತಿ ನಡೆದವರ ಮಲರಾಯಿ ಪನ್ಪುಣ ಪುರಪ್ಪು ಬೈದಿನ ಪನ್ಪುಣವು ಮಾತಿರೆಗಳ ತಿರಿದಿತ್ತು ನಂಚಿತ್ತಿನ ವಿಷಯ ಅಪಂಡ ಈ ಬೂಡು ಒಲ್ಪ ಊರುನು ಪನ್ನಂದಾಂಡ ಕುಡ್ಲಾಡ್ದು ಸರಿ ಸುಮಾರು 35 ಕಿಲೋಮೀಟರ್ ಅಂದಾಜು ಬರು ನಮ್ಮ ಆನೆಗುಂಡಿ ಬಾಕ್ರಬೇಲು ಆನೆಗುಂಡಿ ದಲ್ಪ ಸಮೀಪವಾದ ವಿಟ್ಲ ಸೀಮೆ ಉಪ್ಪುನ ಚಿತ್ರ ಒಂಜಿ ಬೂಡು ಮಲಾರು ಪನ್ಪುಣ ಪ್ರದೇಶ ಕೇವಲ ಬೂಡು ಮಾತ್ರ ಆಯ್ತ ಸುತ್ತಲದ ಇಡೀ ಪ್ರದೇಶಕ್ಕೆ ಮಲಾರು ಪನ್ಪುಣ ಪುದರು ಆಯ್ತು ದೈವದ ಆದಿ ಸ್ಥಳ ಅಂದಿತ್ತು ನಾಂಡ ಅವು ಮಲಾರ ಬೂಡು ಆದಿಮಲಾರ ಸಿಂಹಾಸನ ಅಂತ ಪನ್ಪುಣ ಚಿತ್ರ ಪುದರಡು ಖ್ಯಾತಿಯಾದ ಪುನಚಿತ್ತಿನ ಸ್ಥಳ ಇನ್ನಿತ ವಿಚಾರದ
ಶೀರ್ಷಿಕೆನವೇ ಆದಿ ಮಲಾರ ಸಿಂಹಾಸನದ ದೈವ ಅಂತ. ಅಪಡ ಈ ಮಲಾರ ಬೂಡು ಪಂಡವು ಈ ಬೂಡುದ ಹಿನ್ನೆಲೆ ಎಂಚ ಪನ್ಪುಣವು ತಿರಿಯೊಂಡ ಆಯ್ತ ಒಟ್ಟಿಗೆನೆ ನಂಕ್ ಮಲರಾಯನ ಕತೆಲ ಬೊಡಿ ಒಂದು ಬರ್ಪುಂಡು. ಮಲಾರ ಬೂಡು ಅತ್ತ ಮಲಾರನು ಬುಡ್ದು ಮಲರಾಯ ಹೆಜ್ಜಿ, ಮಲರಾಯನ ಬುಡ್ದು ಮಲಾರ ಬೂಡು ಇಚ್ಚಿ ಅತ್ತ ಮಲಾರ ಇಚ್ಚಿ ಅಂಚಾದ ರಡ್ಡೆತಲ ಕತೆನು ಒಟ್ಟಿಗೆ ಕೊಂಡ ಮಾತ್ರ ನಂಗೆ ಈ ದೈವದ ಕಲ್ಪನೆದ ಬಗೆಟ್ ಕಿಂಚಿತ್ತಾಂಡಲ ಗೊತ್ತಾಪು. ಮಲಾರ ಬೂಡುದ ಹಿನ್ನೆಲೆನ ತುಯ್ಯರೆ ಪೋನುಂದಾಂಡ ಐತಿಹಾಸಿಕವಾದ ತೋಡನ ಸರಿಸುಮಾರು 16ನೇ ಶತಮಾನದ ಕಾಲಮಾನುಡು ಈ ಮನ್ನಡು ಜನನಂದ ಬಲ್ಲಾಕುಲು ಅವು ನಂದ ಬಲ್ಲಾಕುಲು ಉಂಡು ಅತ್ತ ಜನಾನಂದ ಬಲ್ಲಾಕುಲು ಜನನ ಪಣಪುಣ ಚಿತ್ರ ಪುದರು ಒಂಜಿ ಇಲ್ಲು ಬೂಡು ಗುಪ್ಪುನ ಚಿತ್ರ ಪುದರು ಜೈನ ಮನೆತನದಕಲು ಇತ್ತಿನ ಚಿತ್ತಿನ ಬೂಡು ಅರಮನೆಗೆ ಸರಿಯಾಯಿನ ಚಿತ್ರ ಬೂಡು ಅವು ಆ ಪ್ರದೇಶಗೂ ಅಧಿಕಾರಿ ಅಥವಾ ಯಜಮಾನಿ ಪುನಂಚಿನ ಸ್ಥಳ ಅವನ ಈ 7 ಜನನಂದ ಬಲ್ಲಾಕುಲು ಆ 7 ಜನನಂದ ಬಲ್ಲಾಕುಲು ಅಕಲನ ಪೂರ್ತಿ ವಂಶಗು ಮಾಪೋಡಿ ಬಲ್ಲಾಕುಲು ಒಂದು ಪನ್ಪುನಂಚಿನ ಪುರಪುಂಡು. ಆ ಜನನಂದ ಬಲ್ಲಾಕುಲಿಗೆ 7 ಜನನಂದ ಬಲ್ಲಾಕುಲು ಅಕಲಿಗೆ 7 ಬೂಡು ಇತ್ತ ಅಂತ ಪನ್ಪುಣ ಇತಿಹಾಸ ನಂಗೆ ಇರತಿಕೊಂಡು ಈ 7 ಬೂಡುಲು ಓಪುರ ಮಲಾರು, ಬಾಯಾರು, ಚಿಪ್ಪಾರು, ಪಯ್ಯೊಲಿಕೆ, ಇರ, ಮಂಚಿ, ಬೋಳಂತೂರು ಮಾತ ಬಿಟ್ಲ ಸೀಮೆದ ಪರಿಧಿದ ಹುಲಹೇ ಬರ್ಪು. ಬಾಯಾರು, ಚಿಪ್ಪಾರು, ಪಯ್ಯೊಲಿಕೆ ಪ್ರಸ್ತುತ ನಮ್ಮ ಕೇರಳ ಭಾಗಗೂ ಬರ್ಪುಂಡು. ಇರಾ, ಮಂಚಿ, ಬೋಳಂತೂರು, ಮಲಾರ ಪನ್ಪುಣವು ನಮ್ಮ ಕರ್ನಾಟಕದ ಭಾಗವು ಬರುಡು. ಈ 7 ಬೂಡು ಈ ಪಯ್ಯೊಳಿಕೆ ಅತ್ತ ನಾಡ ಕುರಿಯಾಡಿ ಪನ್ಪುಣ ಚಿತ್ರ ವಿಚಾರ ಕೆಲವೊಂಜಿ ಗೊಂದಲ ಉಂಡು. ಆ ವಿಚಾರ ಬುಡ್ನಂದಾಂಡ ಈ 7 ಬೂಡುಲೇಗ್ 7 ಜನನಂದ ಬಲ್ಲಾಕುಲು ಐತ ಪುದರ್ ಹೆಚ್ಚಾದ ನಂಗೆ ತುಯರ ತಿಕ್ಕಜಿನಲ್ಲ ಒಂಜಿ ಸಂಧಿದ ಆಧಾರವಾದ ತಿಕ್ಕಿನ ಚಿತ್ರ ಪುರಪುಲಾಕಲ್ನ 7 ಜನತ ಮಾಪು ಪರಂದೇರು, ಮಾಪಾಡ ಪರಂದೇರು, ದುಗ್ಗ ಪರಂದೇರು, ದುಗ್ಗಣ ಪರಂದೇರು, ಅಣ್ಣೀರಗುಡೆ ಬಲ್ಲಾಲು, ಜತ್ತಾಡೆ ಬಾರಿ ಬಲ್ಲಾಲಿರು, ಬೇಂಗ್ರ ಕೇಮರ ಬಲ್ಲಾಲಿರು ಅಂಚ ಒಟ್ಟು 7 ಜನ ಬಲ್ಲಾಲನು ಐಟ್ ಕಡೀರ್ದಾರು ಮಾಪು ಪರಂದೇರು ಅಪಣ ಕಡೀರ್ದಾರು ಪಂಡ ಅಕಲನ ಮಾತ 7 ಬೂಡುಗ್ಲ ಮೂಲವು ಕೇಂಡ ಮಲಾರ ಬೂಡು ಅಂಚಾದೆ ಐಟ್ ಕಡೀರ್ದಾರು ಅಕಲ್ ಇತ್ತನ ಚಿತ್ರ ಪುದರಿಗೆ ಮಲ್ಲಾರೆ ಬೂಡೆ ಮಲಾರ ಬೂಡು ಆತನ ಪನ್ಪುಣ ಚಿತ್ರ ಕಲ್ಪನೆ ಅವು ಬೆತೆ ಬೆತೆ ರೀತಿಯ ಬರ್ಪು. ನೀವು ಬೂಡುದ ಪುದರು ದೈವಗೆ ಬೈದ್ರೆ ದೈವದ ಪುದರು ಬೂಡುಗೆ ಬೈದ್ರೆ ಪನ್ಪುಣ ಚಿತ್ರ ವಿಚಾರಡು ನನಾತ್ ಚರ್ಚೆ ಬರು ಯಾಕೆಂಡ ನಂಕ್ ಇಂಚೆನೇಂದು ಪಣಿಯರ ಸಾಧ್ಯ ಇಜ್ಜಿ ದೈವದ ಕಟ್ಲೆಡ್ಲ ಕೆಲವು ದೈವಲ್ನ ಕಟ್ಲೆಡ್ ಮಣ್ಣುದ ಪುದರು ಇಂಕ್ ಎನ್ನ ಪುದರ ಮಣ್ಣುಗೆ ಪನ್ಪುಣ ಕಟ್ಲೆ ಉಂಟು ಅಂಚಾದ ಮಲಾರ ಬೂಡು ಅಂಚನೆ ಮಲರಾಯ್ ಈ ರಡ್ಡೆಕ್ಲ ಒಂಜೆ ಕೊಂಜಿ ಸಂಬಂಧಿತ ನಡೆದವರ ಇಂಚ ಕಲ್ಪನೆ ಮಲ್ಪೆರ ಸಾಧ್ಯ ಮಲ್ಪುಳಿ ಬಂಡ ಮಲ್ಲಾರೆ ಬೂಡೆ ಮಲಾರೆ ಬೂಡಾತನು. ಆ ಮಲಾರ ಬೂಡುಗು ಕಡೀರ್ದಾರು ಮಾಪು ಪರಂದಿರು ಇತ್ತೇರು ಅರ್ನೊಟ್ಟುಗು ಅರ್ನ ಅಪ್ಪೆ ಅಂಚನೆ ಅರ್ನ ಕುಟುಂಬ ಅರ್ನ ಪತ್ನಿ ನೆಂಚಿತ ತಿರುಮಲೆ ಅಂಚನೆ ಆ ಕಥೆನ ಪಂಡ್ರೆ ಬೋಣಂದಾಂಡ ಅಕ್ಕಲು 7 ಜನ ಬಲ್ಲ ಅಕ್ಕಲಿಗೆ ಒರ್ತಿ ತಂಗಡಿ ಇತ್ತು ನಾವು ಅರೆನು ಕುಂಟಾಡಿ ಗುತ್ತುಗು ಮದಿಮೆ ಮಂತು ಕೊರತೇರು ಪನ್ಪುಣಿತ್ತು ನಾವು ಹಿನ್ನೆಲೆ ನಂಕು ಚೀರತ್ಕೊಂಡು ಅಪಣ ಈ 7 ಜನ ಬಲ್ಲ ಅಕ್ಕಲಿಡ್ ಕಡೀರ್ದಾರು ಮಾಪು ಪರಂದೇರು ಸರ್ವ ಅಧಿಕಾರಳ ಮಾತ ಇತ್ತು ನೀನು ಈ ಮಾಪು ಪರಂದೇರು. ಈ ಕತೆ ಮಸ್ತ್ ವಿಸ್ತಾರವಾದ ಪೋಪುಣು ಅಂಚದೆ ನಾನು ಕಿಂಚಿತ್ ರೂಪಡು ತೆರಿಪಾಯ ಪ್ರಯತ್ನ ಮಲ್ಪ. ಈ ಮಾಪು ಪರಂದೆರೆಗ್ಲ ಅರ್ನ ತಂಗಡಿಗ್ಲ ಒಟ್ಟು ಪುಟ್ಟಿಯರಡೆಲ ಮದಿಮೆ ಹೈಬೊಕ್ಕ ಅಕ್ಕಲಿಗೆ ಒಡನಾಟ ಕಮ್ಮಿ. ಅವು ತಿರುಮಲ ಪನ್ಪುಣ ಚಿತ್ರ ಬಲ್ಲಾಳರ ಬಡಿದಿನ ಮತ್ಸರಿ ಅದು ಅತ್ತ ಆಕಿಲ್ಲ ಆಂತರಿಕ ವಿಷಯದವರ
ಅಕ್ಲೆಗ್ ರಟ ಜನಕ್ ಆರ ಇಲ್ಲಗ್ ಪೊನ್ನ ಬಲ್ಲಾಲ್ದಿ ಏರು ಮದಿಮೆ ಆದ ಪೋತೆರ ಅರಣೆ ಇಲ್ಲಗ್ ಮೇರತ್ತು ಮೇರ್ನ ಇಲ್ಲಗ್ ಆರತ್ತು ಬಂದ ವ್ಯವಸ್ಥೆ ಇತ್ತು. ಅನೇಕ ಕಾಲದ್ದು ಅಕಲಿನ ನಡುಟು ಅಂಚಿತ್ತಿನ ಎಡ್ಡೆ ಸಂಬಂಧ ಇಜ್ಜಾಂಡ್. ಅಪಣ ಈ ಸಂದರ್ಭಡು ಈ ಮಾಪು ಪರಂದಿರ್ನ ತಂಗಡಿ ಗರ್ಭವತಿ ಆಪೇರು. ಈ ಗರ್ಭವತಿ ಐನಂಚಿತ್ತಿನ ಮಾಪು ಪರಂದಿರ್ನ ತಂಗಡಿ 7 ತಿಂಗಳು 7 ತಿಂಗಳು ಕರಿಯೊಂದು ಬಂದಾಗ ಪೆದ್ದು ನಂಚಿತ್ತಿನ ಸಂದರ್ಭ. ಆಗ ಆ ಸಂದರ್ಭಡು ಅಡೆಮುಟ್ಟ ತಗೆ ತಂಗಡಿ ನಿಲ್ಲಗ ಕೋದುಪ್ಪುಜಿ ತಂಗಡಿ ಏತ್ ಲೆಪ್ಪು ಕೊರ್ನೆಲ್ಲ ಆ ಲೆಪ್ಪು ಅರೆಗೆ ಮುಟ್ಟಂದಿಪ್ಪು ನಂಚಿತ್ತಿನ ಸಂದರ್ಭ. ಆ ಸಂದರ್ಭಡು ಈ ತಂಗಡಿ ಪೆದ್ದು ನಂಚಿತ್ತಿನ ಸಂದರ್ಭ ಮೆಕ್ಕಲನ ಕುಲದ ಇವ ಜುಮಾದಿ ಅವಿನ ನೇಡ್ ದುಂಬೆ ಪನೋಡಿತ್ತನು ನೇಡ್ ಮೆಕ್ಕಲನ ಈ ಬೂಡುಗು ಅಪಗಿತ್ತಿನಿ ಮಲರಾಯತ್ತು ಐ ದುಂಬ ಅವಳು ಜುಮಾದಿ ಅಂಗಣ ಜುಮಾದಿ ಶಕ್ತಿ ಬಾರಿ ಅಧಿಕಾರಡು ಇತ್ತನು ಪನ್ಪುಣಂಚಿತ್ತನು ಅಕ್ಲನ ಕುಲದೈವಕ್ಕೆ ಸರಿಯಾದ ಶಕ್ತಿ. ಈ ಜುಮಾದಿಯ ಮೆಕ್ಕಲಿಗೆ ಸರ್ವ ರೀತಿದ ಅಧಿಕಾರ ಆಧಿಪತ್ಯ ಇತ್ತು. ನಾವು ಅಂಚ ಈ ಜುಮಾದಿ ಬೇರೆಗೆ ಸ್ವಪ್ನೋಡು ಬತ್ತದು ಈ ದೈವದ ಕಲ ನಿಲಿಟದ ತಂಗಡಿ ಗರ್ಭವತಿ ಆದಿತ್ತನ ಅಂಚನೆ ಪೆದ್ದು ನಂಚಿತ್ತನ ಹೊರತು ಬೈದನು ಮದತನ ಪನ್ಪುಣಂಚಿತ್ತನ ವಿಚಾರ ಏನ ಕೊರ್ನಾಗ ಮಾಪು ಪರಂದೇರು ಪಾರೊಂದು ಗೋಪೇರು ಪೋನಗ ತಂಗಡಿ ಬಾಲೆಗ್ ಜನ್ಮ ಕೊರ್ದು ಜೀವ ಬಿಡ್ದು ಕೈಲಾಸ ಸೇರಿದರು. ಅವಾಗ ಆ ಪುರುಬಾಲಿನ ಕೈಟು ಬತ್ತೊಂದು ತಂಗಡಿ ತೀರುಬೋಯಿನಂಚಿತ್ತನ ಸುದ್ದಿನ ಪತ್ತೊಂದು ಆ ಪಿರ ಬರ್ಪೇರು ಏತ ಮಧ್ಯಡು ಕೆಲವೊಂಜಿ ಕಥೆಗಳು ನಂಗೆ ವಿಸ್ತಾರವಾದ ಬೋಡುಂದಾಣ ನಡೊಂಜಿ ಕಾರ್ಯಕ್ರಮ ಈ ಕಾಲಿ ಮಾಪು ಪರಂದಿರ್ನ ಕಥೆಗೆ ಮನ್ಪೋಲಿ. ಅಂಚ ಈ ಮಾಪು ಪರಂದಿರು ಆ ಬಾಲಿನ ಪತ್ತೊಂದು ಬಣ್ಣಗ ಇಲ್ಲಡಿತ್ತು ನಂಚಿತ್ತನ ಅಕಲ್ನ ಅಪ್ಪೆ ಆ ಅಪ್ಪೆಗ್ ಈ ವಿಚಾರ ಸುದ್ದಿ ತಿಕ್ಕಿನಾಗ ದುಕ್ಕೊಡಾರು ಪ್ರಾಣ ಬಿಡ್ಪೇರು. ಅಂಚ ರಟ್ಟು ಮರಣದ ಮಧ್ಯಡು ಮೆಕ್ಕಲು ತಿಕ್ಕಲ್ದ ಬುರ್ದು ಅಪಗ ಈ ರಟ್ಟು ಮರಣದ ದುಃಖದ ಸಂದರ್ಭಡು ಈ ಬಾಲೆನು ಮೇರು ಸಾಂಕುವೆರು ಆ ಬಾಲದ ಕಥೆನು ಬೊಕ್ಕ ಪಡಲಿ ಆ ಬಾಲೆಗ್ ಕರ್ಣಗೆ ಪನ್ಪುಣ ಪುರಪ್ಪುನು ದೀಪೇರು. ಆ ಬಾಲದ ಇಡೀ ಕಥೆಕ್ ಮುಖ್ಯವಾಯಿನಂಚಿತ್ತು ನಾವು ಆ ಮಲರಾಯನ ಮಾತ್ರ ಜುಮಾದಿನಿಟ್ಟು ಮುಖ್ಯವಾದ ಬರ್ಪುಣಂಚಿತ್ರ ಕತೆ. ಈ ಮಾಪು ಪರಂದಿರು ತನ್ನ ತಂಗಡಿ ಬೊಕ್ಕ ತಗೆನ ಅಪ್ಪೆನ ಮರಣದ ತುಕ್ಕೊಡು ಪುಣಕಂಚಿನ ಸಂದರ್ಭಡು ಕೇಮರ ಬಲ್ಲಾಲೆರು ಮಿಗ್ಗಿ ಅಂಚನೆ ಮಾತ ಚಿಪ್ಪಾರದ ಬೂಡದ ಬಲ್ಲಾಲ್ರು ಅಂಚನೆ ಬಾಕಿ ತಗ್ಲು ಮಾತ ಬತ್ತದ ಮೆಕ್ಕಲ್ನ ಕಿರಿಯ ಆವೋಡು ಪನ್ಪುಣಂಚಿನ ವಿಚಾರಡು ಕಿರಿಯೊಂದು ಮೆಕ್ಕಲ್ನ ಸೂಕೆ ಇಂಚಿನ ಅಕಲ್ನ ಭಸ್ಮ ಅತ ಅಕ್ಲೇನ ದಹನ ಮಂತ್ರನಂಚಿತ್ತನ ಇಂಚಿನ ಉಂಡ ಐನು ವಿಸರ್ಜನೆ ಮನ್ಪೆರೆ ಪಿಂಡ ಪ್ರದಾನ ಮಲ್ಪೆರೆ ಉಬಾರ ಮಖೆಕ್ ಪೋಡು ಪನ್ಪುಣಂಚಿತ್ತನ ವಿಚಾರ ತಿಳಿಯೋದು. ಅಪಣ ಉಬಾರ ಮಖೆಕ್ ಪೋಯರ ಆ ಕಾಲುಡು ಆತು ಸುಲಭದ ವಿಷಯ ಐತ ಬಗೆಟ್ ತೆರಿನಾಯಲ ಹೂಡು ಅಂಚಾದ ಉಬಾರ್ಗ್ ಪಿದಡುವಿರು ಪಿದಡೊಂದು ಪೋನಾಗ ಉಬಾರದ ಎತ್ತು ನಂಚಿತ್ತಿನ ಸಂದರ್ಭಡು ಸಾದಿಗ್ ಅಕ್ಲೆಗ್ ಒರಿ ವ್ಯಕ್ತಿ ತಿಕ್ಕು ಅವು ಏರುಂದು ಕೇಂಡ ನುವೆ ಬಲ್ಲ ಅಕ್ಲೆನ ಒಂಜಿ ಒಕ್ಕೆಲ್ಡು ಪುಣಂಚಿತ್ತು ನೆಕ್ಕರೆ ಪನ್ಪುಣ ಪ್ರದೇಶ ಇತ್ತು ನಂಚಿತ್ರ ಒರಿ ವ್ಯಕ್ತಿ ಮಾರೋಮೆ ಎಂದು ಅವನ ಮಾರೋಮ ನಡೆ ಬರ್ಪುಣಂಚಿತ್ತಿನ ಕತೆ ಅವೇನು ಕುಡವರ ಮಾರೋಮಿಯರು ಮಾರೋಮನ ದೈವದ ಕಥೆ ಇಂಚುಂಡು ಬರ್ಪುಣೇನು ತೆರಿಪಾವೆ. ಅಂಚ ಮಾರೋಮನ
ಬೆರಿಯ ಬತ್ತನಂಚಿತ್ತಿನ ದೈವ ಕ್ಷಮಿಸಲೆ ಮಾಪು ಪರಂದೇರ್ನ ಒಟ್ಟು ಅಕಲು ಬಲ್ಲ ಅಕಲು ನಕಲು ಬಂದಾಗ ಈ ನೆಕ್ಕರೆ ಮಾರೋ ಮಾಡ ಪಾತಿರ್ದು ಕೆಲವು ಕತೆ ಪ್ರಕಾರವಾದ ಆಯ್ ಅಡಿ ಸಾಧಿ ತೋಜ ಏನೆಲ್ಲ ಆಯ್ನ ಏನ್ ಪನ್ಪುನಂಚಿತ್ತಿನ ವಿಚಾರಗಳಂದು ಅವಾಗ ಈ ಮಾರೋ ಮಣ ಪರಿಚಯ ಆಪುಂಡು ಒಕ್ಕೆಲು ಡಿತ್ತಿನ ಹೇ ಪನ್ಪುನ ಗುರ್ತ ಅದು ఆయన ಸಮ್ಮಲಿಲ್ಲಗ ಪೋಪುನಂಚಿತ್ತಿನ ಆರ್ಲ ಕೇಪಾಡಿ ಬೆಟ್ಟ ಉಬಾರದಲ್ಪಣಿ ಉಪ್ಪುನಂಚಿತ್ತಿನ ಪ್ರದೇಶ ಅಂಚ ಉಬಾರಗ ಬಿದ್ದಡ್ನಂಚಿತ್ತಿನಕುಲು ಅಕಲ್ನ ಪೂರ ಕಿರಿಯನ ಮಂತೊಂದು ಅಕಲ್ ಪಿರ ಬರ್ಪೇರು ಅವನ ಈತ್ ಕತೆ ಮಲಾರ್ ಬೂಡುದ ಹಿನ್ನೆಲೆ ಬರ್ಪುಂಡು ಅವೆಡ ದುಂಬದ ಕಥೆಯನ್ನು ಪನೊಡಾಂಡ ನೆಕ್ಕರೆ ಮಾರೋಮನ ವಿಷಯಕ್ಕೆ ಬರಡು ಪೊರ್ತುದ ಅಭಾವ ಎತ್ತಿನದಾರ ಆಯ್ತ ಮಡ್ಯಡು ಕೆಲವೊಂಜಿ ವಿಚಾರಗಳನ್ನು ಕಂಡ್ರೆ ಎತ್ತನು ಆಡ ಎಲ್ಲೇ ರೀತಿ ಬರೋಡಾಡ ಈ ನೆಕ್ಕರೆ ಮಾರೋಮನ ಕತೆ ಅಂಚನೆ ಮಲಾರು ಬುಡುಗು ಪ್ರವೇಶದ ಕೆಲವೊಂಜಿ ಕತೆಗಳೇನು ತೆರಿಪಾ ಒಂದುಲ್ಲ ಅಪಗ ಈ ನೆಕ್ಕರೆ ಮಾರೋಮ ಏರಿಕೆಂಡ ಎಕಡೆ ಪಲ್ಲೆಕಣಿ ಮಲಾರು ಬೂಡುದ ಬಲ್ಲಾಕಲನ ಒಕ್ಕಿಲಿಡಿತ್ತಿನ ಚಿತ್ರ ಒಂಜಿ ವ್ಯಕ್ತಿ ఆయన ಸಮ್ಮಲೆ ಸಿಂಗಂದಾರು ಪನ್ಪುನಾರು ಆರು ಒಂಜಿ ಸಿದ್ಧಿ ಪುರುಷಲಂದು ದೈವಲ್ನ ಸಿದ್ಧಿ ಇತ್ತನಂಚಿತ್ತಿನ ವ್ಯಕ್ತಿ ಅಪಣ ಆರೆನ ಇಲ್ಲು ಕೇಪಾಡಿ ಉಬಾರದ ಬಣ್ಣಡ್ಲ ಪುರಪುಂಡು ನೀರುಡು ಶಾಸ್ತ್ರಲಿಂಗೇಶ್ವರ ದೇವರು ಬೊಟ್ಟುಡು ಕೇಪಾಡಿ ದೇವರು ಗುಂಡೊಡು ಮಾಗಲಬ್ಬೆ ಪನ್ಪುನಂಚಿತ್ತಿನ ಕಟ್ಲೆ ಅವು ಉಬಾರದ ಅಪಣ ಉಬಾರದ ಮಣ್ಣಗೆ ಬರ್ಪುನಂಚಿತ್ತಿನ ಪೊರ್ತುಡು ಮಕೆತ ಜಾತ್ರೆದ ಬತ್ತನಂಚಿತ್ತಿನ ಪಲ್ಲಾಕಲು ಇಂಚಿನುಂಡ ಅಲ್ಪಣೆ ಸಮೀಪಡು ಸಿಂಗಂದಾರನ ಇಲ್ಲು ಈ ಸಿಂಗಂದಾರಿಗೂ ಈ ಶಕ್ತಿ ಈ ಮಲರಾಯ ಪನ್ಪುನಂಚಿತ್ತಿನ ಶಕ್ತಿ ಪ್ರಪ್ರಥಮವಾದ ಗೋಚರ ಆಯ್ನಂಚಿತ್ತಿನ ಇಲ್ಲುವೇ ಸಿಂಗಂದಾರಿಗೆ ಆ ದೈವನು ಸಿದ್ಧಿ ಮಲ್ಪರೆ ಯಾರು ಪ್ರಯತ್ನ ಮಲ್ಪರು ಅಪಗ ಅವು ದೇವಿ ಅಂಶದೊಂಜಿ ಶಕ್ತಿ ಅರೆಕ್ ತಿಕ್ಕದುಪ್ಪುನವು ಅಂಚಿತ್ತಿನೊಂಜಿ ಶಕ್ತಿನ ಹಿಡಿತಡ ದೀವೋಡು ಪನ್ಪುನಂಚಿತ್ತಿನ ಆರ್ನ ಸಿದ್ಧಿ ಆರ್ನ ಜ್ಞಾನ ಸಿದ್ಧಿಗೆ ಬೋಡಾದ ಪತ್ತೆರೆ ಪೊಡಕವು ತಿಕ್ಕಂದಿನಂಚಿತ್ತಿನ ಶಕ್ತಿ ಅಂಚಿತ್ತಿನೊಂಜಿ ಅಪಾರವಾಯಿನಂಚಿತ್ತಿನೊಂಜಿ ದೈವ ಆರ್ನ ಕೈ ಟುಪ್ಪು ಅವೇ ಸಂದರ್ಭಡು ಈ ಮಾರೋ ಮೇಡೆ ಪೋಪೆ ಮಾರು ಮೇಡೆ ಪೋದು ಕೆಲವೊಂಜಿ ದಿನಕುಲು ಅವಳು ಪೊರ್ತು ಕಳೆಯೊಂದು ಬಣ್ಣಗ ಅಲ್ಪ ಭಿನ್ನ ಮಾತ ಇಂಚಿನ ವ್ಯವಸ್ಥೆಂಡ ಬೊರ್ಲುಡು ಆ ಔತನ ಇಂಚಿನುಂಡ ಪೂರೈಸಿ ತಂದು ನನ ಸುಮಾರು ಸಮಯ ನನಾಡಲ ಬೂಡುಗು ಪಿರಪೋಡು ಮಲಾರ್ಗು ಪಿರಪೋಡು ನೆಕ್ಕರೆಗೂ ಪಿರಪೋಡು ಪನ್ಪುಣ ಇರಾದಿನ ಕೊತ್ತಂದು ಆಯೆ ಪಿರಪು ಯಾರೆ ನಿರ್ಧಾರ ಮನ್ಪು ಅಪಗ ಬತ್ತಿನ ಅರುಹದಗ್ ದಾದಾಲ ಒಂಜಿ ಕೊರಡತ್ತ ಪನ್ಪುಣಂಚಿತ್ತಿನ ನಿರ್ಧಾರಕ್ಕೆ ಬಂದಾಗ ಅಕಲು ಪಾತ್ರೆ ಕತೆ ಮನ್ಪುವೆರು ದಾದ ಕೊರುಳಿ ಕೆನ್ನಗ ಬೊಲ್ಲಿ ಬಂಗಾರ ಕೊರ್ನೊಂದಾಂಡ ಮಲಾರದ ಸಾಜಿಡು ಪುನಂಚಿತ್ತಿನ ಕೊಡೋಜಿ ಪ್ರದೇಶ ಕಲೆಂಜಿ ಮಲೆ ಪನ್ಪುಣಂಚಿತ್ತಿನ ಜಾಗೆ ಅಪನ ಅವಳು ಕಲ್ವೇರುಳ್ಳೇರು ಪೆತ್ತ ಕೈಕಂಜಿ ಕೊರ್ನ ಬಲ್ಲಂದ ಪದವುಡು ಪಿರಿಕುಲೇನ ಕಾಟ ಉಂಡು ಅಪನ ದಾದ ಕುರುಳಿಂದ ಕೆನ್ನಗ ಸಿಂಗಂದಾರ ಬೊಡಿದಿ ಒಂಜಿ ವಿಚಾರ ಪನ್ಪೇರು ಇರೆಕಾಯಿಟ್ಟು ಒಂಜಿ ಮಾಮಲ್ಲ ಒಂಜಿ ಶಕ್ತಿ ಉಂಡತೆ ಆ ಶಕ್ತಿ ಇರೆಕೈ ಕಾಂಡಲ ತಿಕ್ಕುಜಿ ಆಂಡಲ ಆಯ್ನಾಂಡಲ ಮೇಕ ಕೊರ್ನುಂದಾಂಡ ಆಯ ಆಂಡಲ ಐನು ಪತ್ತದ ಐನು ಆರಾಧನೆ ಮಾಡ್ತಿದ್ದ ಇಟ್ಟು ಎಡ್ಡಾವೆತ್ತ ಪಾತ್ರೆ ಪನ್ಪೇರು ಅಂಚ ಸರಿ ಬಂಡದು ಸಿಂಗಂದಾರು ನೆಕ್ಕರೆ ಮಾರಮಕ್ ಈ ದೈವನು ಬಲುವಳಿ ಅದು ಕೊರ್ಪೇರು ಅಪಗ ಆ ದೈವನು ಕೊರ್ಪುನ ವಿಧಿಲ್ಲ ಉಂಡು ಗಂಧದ ಗುಳಿಗೆಡು ಅಂಚನೆ ತುಂಬೆದ ಪೂ ಕೇಪುಲ ಪೂ ಅಂಚನೆ ಬೆತೆ ಬೆತೆ ಸೊತ್ತುಲೆಡಿದು ಇದು ತನ್ನ ದೇವರೇ ಬಲಭಾಗುಡಿತ್ತಿನ ಚಿತ್ತಿನ ದೈವನು ಕೊಲ್ಪುದ ಪೊರ್ತುಡು ಉಬಾರ ದೇವರನ್ನ ಆ ನೀರುಡು ಶುದ್ಧಿಯಾದು ಸಿದ್ಧಿ ರೂಪಡು ಐನು ಕೊರ್ಪೇರು ಕೊರ್ನಕ ಕೆಲವೊಂದು ಉಪದೇಶಗಳನ್ನು ಮನ್ಪೇರು 48 ದಿನದ ಅನುಷ್ಠಾನ ಐಕ್ ಸರಿಯಾಪುನ ವ್ಯವಸ್ಥೆ ಐನ ಆರಾಧನೆ ಮಲ್ಪುನಗ ಈ ದಿನ
ಉಪವಾಸ ಇಂಚಿಂಚಿನ ರೀತಿ ಐಕ್ ಇಂಚಿಂಚ ಪೂಜೆ ಐಕ್ ಬೋಡಾಪುನಂಚಿನ ವ್ಯವಸ್ಥೆ ಐಕ್ ಅಸುರಕ್ರಿಯೆ ದೇವಕ್ರಿಯೆ ರಟ್ಟು ರೂಪಡ್ಲ ಒಂದು ಕಲ್ಪನೆ ಕೊರಿ ಬೆಲ್ಲ ಪೇರು ಅಂಚಿನ ಐನು ಪೂರ ವ್ಯವಸ್ಥೆ ಮಾತ ತೆರಿಪಾವಳಿ ಅಪಗ ಆ ಮಾತೆಲ್ಲ ತೆರಿಪಾದು ದೈವನು ಕೈಯೇರಾದು ಕೊರ್ಪೇರು ಅಂಚ ಈ ದೈವ ಪ್ರಪ್ರಥಮವಾದ ಬರ್ಪುನಿ ಸಿಂಗಂದಾರೆ ಕೈ ಹಿಡಿದು ಆರೋಮಣ ಮುಖ್ಯವಾದ ಮಲಾರಕ್ಕೆ ಬರ್ಪುಡು ದಾರಿ ಮಧ್ಯೆ ಬಿಟ್ಲ ಅರಮನೆದವರು ರಾತ್ರಿ ಆ ಸಂದರ್ಭ ದೈವ ಒಂಜಂಶ ಉಂಡು ಒರಿದು ಹೋಪು ಪಂಡ ಸಂಕಲ್ಪಾರ್ಥವಾದ ಆ ಮಣ್ಣಗೆ ಬಣ್ಣಗ ಈ ಎಕಡು ಬೋಲ್ನಾಡ ದೈವ ಎಂಚ ಬರ್ತನ ಪ್ರಶ್ನೆಗೆ ಇತ್ತೆ ಉತ್ತರ ಎಂಚ ಬಂಡ ಈ ದೈವ ಈ ಸೀಮೆಗೆ ಕಾರಿದಿನಗ ಇಡೀ ಭೂಮಿಯೇ ಇಡೀ ಲೋಕನೆ ಹೊರ ಬೊಲ್ಪಾತನು ನಾವು ಕತೆ ಅಂಚ ಬೊಲ್ಪಾಯಿನಂಚಿತ್ತಿನ ಮಣ್ಣು ಬೊಲ್ಪಾಯಿನಂಚಿತ್ತಿನ ನಾಡು ಪಣ ಬೊಲ್ಪಾಯಿನಂಚಿತ್ತಿನ ನಾಡದ ಸತ್ಯ ಓ ಕೆಂಡ ದೈವ ಆ ಮಲರಾಯಿ ಅಪಣ ಬೊಲ್ಪಾಯಿನಂಚಿತ್ತಿನ ನಾಡದ ದೈವ ಬೋಲು ನಾಡದ ದೈವ ಬೋಲ್ನಾಡ ಸತ್ಯ ಅಂದು ಇನಿಕಲ ವಿಟ್ಲ ಸೀಮೆಗ್ ವಿಟ್ಲಗ್ ಬೋಲುನಾಡು ಅಂದು ಪನ್ಪುನಂಚಿತ್ತಿನ ಇಟ್ಟೇಲು ಬೋಲುನಾಡು ಪನ್ಪುನಂಚಿತ್ತಿನ ಪುರಪುಂಡು ಅಂಚದು ಅಡೆ ಬತ್ತರ್ ಹಿಡಿದ ಅವರ ಬೋಲ್ನಾಡ ಸತ್ಯ ಅಂದು ಪನ್ಪುನ ಪುರಪು ಬತ್ತನು ಅಪಣ ಈ ದೈವ ಮಾರೋಮಣ ಬೆರಿ ಬತ್ತೊಂದು ఆయన ಕೈಯಾರೆ ఆయన ಕುರ್ಪುಡು ಇಂಚ ಬತ್ತನ ಆ ದೈವನು ఆయన ದುವೆ ಮಲಾರದ ಪ್ರದೇಶಡು ಆರಾಧನೆ ಮಲ್ತೊಂದು ಬರ್ಪಿ 48 ದಿನದ ಅನುಷ್ಠಾನ ಪೂರ್ತಿ ಆದ ಶ್ರೀ ದೈವ ಆಗ ಒಲಿದುಜಿ ಕೇವಲ ಶಕ್ತಿನ ಕಣತದು ಬೋಡು ಬೋಡಾಪಿಲಕ ನಮ್ಮೊಂದು ಬರ್ಪಿ ಎಂಚ 48 ದಿನ ಒಂಜಿ ದಿನ ಕಲೆ ಒಂದು ಪೋಪುಂಡ ಆಯ್ತ ಪ್ರಭಾವ ಆ ಪ್ರದೇಶ ಗೊತ್ತಾಪು ಅಂಚ ಆ ಪ್ರದೇಶ ಗೊತ್ತಾಪನ ಸಂದರ್ಭಡೆ ಬೂಡುಡು ಈ ಮರ್ಮಲ ಕರ್ಣಗೆ ಮಲ್ಲ ಒಂದು ಪೋಲ್ ಈ ಮತ್ತೆ ಕೆಲವೊಂದು ಕತೆ ಉಂಟು ಅಕ್ಲ ನಡುಟು ಮರ್ಮಲ್ ಅಂಚನೆ ಮಾಮಿ ಆಯ್ನ ತಿರುಮಲೆ ಕೆಲವೊಂದು ಮಚ್ಚರದ ವಿಚಾರ ಅವು ಪೂರ ಕತೆಗಳು ನಂಗೆ ತಿಕ್ಕು ಈ ಮಧ್ಯಡು ತಂಗಡಿನ ಮದಿಮೆಗೋಸ್ಕರ ಕಾಲುಡು ಪಂತನ ಚಿತ್ರ ಧರ್ಮನೇವದ ಪರಕೆ ಜುಮಾದಿ ಆ ಪರಕೆನು ಬೂಟುಡು ಬಂದ್ಪಣ ಇರಾದಿನ ಪಟ್ಟೊಂದು ಬೂಡುಡು ಧರ್ಮನೇಮ ಕೊರ್ಪೇರು ಈ ಬೂಡುಡು ಧರ್ಮನೇಮ ಕೊರ್ಪುನ ಚಿತ್ರ ಸಂದರ್ಭಡು ಮಾರೋಮೆ ಯಾಪಲ ಪುನಂಚಿತ್ರ ವ್ಯಕ್ತಿ ಮಾರೋಮೆ ಯಾಪಲ ಪುನಂಚಿತ್ರ ವ್ಯಕ್ತಿ ತಾನೇ ತೋಜುಜಿ ಓಲೆ ಪೋತೆ ಅಪಗ ಈ ಮಾರೋಮೆನ ಹುಡುಕಾಟಗ್ ಜನ ಕಡಪುರು ಆನ ಇಲ್ಲದಡೆಗ್ ಮಂದಲೇನ ಕಡಪುರು ಅಪಗ ಮಾರೋಮಣ ಇಲ್ಲಕ ಪೋಯಿನಂಚಿತ್ರ ಜನ ಬಲ್ಲಾಳರಿನ ಜನ ತುನಗ ಮಾರೋಮಿ ತೋಜುಜಿ ಇಲ್ಲಡಿಯರ್ಲ ತೋಜಿಯರು ಕೇವಲ ಕಬುಲುತ್ತಿ ಪೆತ್ತಲ ಕಂಜಿಲ ಮಲರಾಯಣ ಲೀಲೆ ಅವಲಂಜಿ ಪೆತ್ತಲ ಕಂಜಿಲ ತೋಜಿತು ಅಪಗ ಬಾರಿ ಪುರ್ಲದ ಪೆತ್ತ ಆಯ್ತ ಕಂಜಿನ ತುನಗ ಬೆಕ್ಲೆಗೆ ಆ ಕಂಜಿದ ಪುರ್ಲು ತೂತು ಮರಲಾತೆ ಅಯ್ಯೋ ಎತ್ತು ಪುರ್ಲದ ಪೆತ್ತ ಪಣಪುಣಂಚಿತ್ರ ಪಾತೆರ ಬಣ್ಣದು ಅಕಲು ಆ ವಿಚಾರಡ ಪಣೊಂದು ಇಲ್ಲಗ ಬರ್ಪೇರು ಬೂಡುಕು ಬರ್ಪೇರು ಅಪಗ ಬೂಡುಕು ಬನ್ನಗ ಇಂಚೆಂಚ ಮಾರೋಮಿ ತಿಕ್ಕುಜಿ ಅಂಡ್ ಅಕಲೆ ಇಲ್ಲಿ ಜಾಲಡು ಒಂಜಿ ಕಬಲ್ತಿ ಪೆತ್ತ ಕಂಜಿಲುಂಡು ಅಪಗದ ಕಾಲುಡು ಒಕ್ಕೆಲುಡು ಒಂಜಿ ಪೆತ್ತ ಕೈ ಕಂಜಿ ಸಾಂಕೊಡ ಅಂಡ ಯಜಮಾನಿಯನ ಅಪ್ಪನೆ ಅಪಡ ಅಂಚ ಅಂದ ಪಣ್ಪುಣ ವಿಚಾರ ಕೆಣತು ಆ ಕಂಜಿನ ಪತ್ತೊಂದು ಬಲೆ ಲೆತ್ತೊಂದು ಕಡದ ಬಲೆ ಪಣದು ಕುಡವರ ಜನ ಕಡಪ ಅಪಗ ಜನ ಕಡಪನಾಗ ಕಬಲ್ತಿ ಪೆತ್ತಲೆಜ್ಜಿ ಕಂಜಿಲೆಜ್ಜಿ ಕುಬಲಡು ಶಾಸ್ತ್ರ ಬಲ್ಲೆ ಕೋರಿ ಒಂಜಿ ಕೆಲತೊಂದು ಪಂಡೇನ್ ತೂದು ಪೋಡಿವೇರು ನುದಾದ ಸೋಜಿಗ ಕಲಿಜಿಗ ಅಂದು ಅಕಲೆ ಆಪು ದೈವದ ಲೀಲೆಡದಣ್ಣ ಆ ಸಂಗತಿ ತೆರೀನ ಸಾಧಿಕ ಬಲ್ಲಾಳೆರು ಏಳೇಳು ಲೋಕದ ಕೋಪ ಬರ್ಪುನರಿ ಅಪಕ ಕೋಪ ಬರ್ಪುನ ಸಂದರ್ಭಡು ఆయన ಒಕ್ಕೆಲು ಲಕ್ಕ ಅವಡು ಪನ್ಪುನ ವಿಚಾರದಿರಿ ಅಪ ಆರು ನಿರ್ಧಾರ ಮನ್ಪುರು ఆయన ಎಲ್ಲೆ ಬೊಲ್ಪುದವಲ ಹಿಡಿತೆ ಕತ್ತಲ ಎಲ್ಲೆ ಬೊಲ್ಪುದವಲ ఆయన ಒಕ್ಕೆಲು ಲಕ್ಕದ ಅವಡು ఆయన ಇಲ್ಲನು ಒಯ್ಪೋಡು ಒಯ್ತು ತೆಪ್ಪೋಡು ಆಯೆ ఆయన ಪಿದೈ ಪಾಡೋಡು ಅಪಗ
ಬೂಡುಡಿತ್ತಿನಂಚಿತ್ತನಕಲು ಬೂಡುಡು ಪಾತಿರ್ನಲ ಈ ವಿಚಾರ ದೈವದ ಸಂಕಲ್ಪಾರ್ಥವಾದ ರಾತ್ರಿಗ್ ಮಾರೋಮಕ್ ವಿಚಾರ ಗೊತ್ತಾಗ ಅಪಗ ಎಲ್ಲ ಅಕ್ಕಲು ಲಕ್ಕಾವ್ ನಿರ್ದುಂಬಿ ಯಾನಿ ಮುಂತೊರ್ದು ಪೋಪು ನೆಡ್ಡೆ ಪಣದು ನಿರ್ಧಾರ ಮನ್ಪು ರಾತ್ರೆ ಒಕ್ಕಿಲು ಸಕ್ಕಿಲು ಪುಡ್ದು ಬೂಡುನು ಮಲಾರದ ಪ್ರದೇಶನು ಬಿಡ್ದು ಸೂದೆ ಬರಿಕ್ ಬರ್ಪೆ ಈ ಮಲಾರದ ನಡುಟು ಒಂಜಿ ಎಲ್ಲಿಯ ಸುದೆ ನಂಗೆ ಇರದಿಕ್ಕುನು ಆ ಸುದೆ ಬರಿಕ್ ಬನ್ನಾಗ ಸುದೆ ತಲ್ಪ ವಾಡ ಕಡಪೆರೆ ವಾಡಗು ರಾತ್ರಿದ ಪೊತ್ತು ವಾಡ ಬಿಟ್ರೆ ಬಲ್ಲಿ ಬೆಣದು ಬಲ್ಲ ಹಾಕ್ಲೆ ಅಪ್ಪಣೆ ಆತ ನಡೆದ ಅವರ ಓಡಲ ಇಜ್ಜಿ ಅವಾಗ ಎಂಚ ಕಡಪುಣಿ ಪನ್ಪುಣ ಎತ್ತನಾಗ ನನ್ನ ದೈವನೇ ಗತಿ ಬಂದದು ಅಲ್ಪನೆ ಒಂಜಿ ಪುರಾತನವೇನ ಅಲಿಮಾರದ ಮರ ಇತ್ತ ಆ ಚಿತ್ರಡು ನಂಕ್ ತೂಜಿನ ಚಿತ್ರ ಮರ ಇಂಚಿನ ಉಂಡ ಅವೇ ಪ್ರದೇಶಡು ಈ ದೈವನ ತರಿಟ್ಟು ತುಂಬೊಂದೇರು ಪುರ್ಪಣ ತರಿಟ್ಟು ತುಂಬೊಂದು ಒಕ್ಕೆಲ್ಲಕ್ಕಿ ಸಕ್ಕೆಲ್ಲಕ್ಕೊಂದು ಬೈದನ ಚಿತ್ರ ಮಾರೋನೆ ಆ ಪುರ್ಪಣ ತೀರ್ಥದೀಪಿ ದೀಸಾತ್ರಕ್ಕೂ ನಾನ ದೆಪ್ಪುನಲ ದೀಪುನಲ ನಿನ್ನನೆ ಎಕ್ಕೆ ಬುಡ್ತನ ಬಣದ ಪೂರ್ತಿ ದೈವದ ಶರಣ ಆಪಿ ಅಪಗ ಶರಣ ಐನಂಚಿತ್ತಿನ ಪೊರ್ತುಡು ಆ ದೈವನ್ ಪ್ರಕಟ ಆದ ಮಾರೋ ಉಪದೇಶ ನನ ನಿನ್ನ ಕಾರ್ಯ ಮುಗ್ಗಿಂಡು ಒಂಜಿ ದೈವ ಸಂಕಲ್ಪಾರ್ಥವಾದ ಆಯನ ಮುಖ್ಯನ ಮಲಾರ್ಗ ಪೊಗುದಾಂಡು ನನ ನಿನ್ನನು ಸುದೆ ಕಾಯರ ಕಡಪಾವೆ ನಾನ ತುಂಬತ್ತ ಅನ್ನು ಬೂಡುಗು ಪೊಗ್ಗುವೆ ಅಲ್ಪ ಇಂಚಿನ ಬೋಡೈನಿ ಅನ್ನು ಸ್ವೀಕಾರ ಮಲ್ಪೆ ಪನ್ಮು ಅಪಗ ಅಂಚಿದ ನೀರು ಅಂಚಿಗೆ ಇಂಚಿದ ನೀರು ಇಂಚಿಗಾದು ಬೊಲ್ಲಗು ಎರ್ಕಂಚಿತ್ತಿನ ಸುದೆಟ್ಟ ಮಧ್ಯಡು ಸಾದಿ ಆಪುನು ಆ ಸಾದಿಡು ಮಾರೋಮೆ ಸುದೆಟ್ಟ ಆಯರಕ್ಕೆ ಪೋಪಿ ಆ ಬೊಕ್ಕ ಅಲ್ಪ ಗರಡಿ ಪನ್ಪುನ ಪ್ರದೇಶ ಇನಿಕ್ಲ ಮಾರಂಬೋಡಿ ಪನ್ಪುನ ಪ್ರದೇಶ ಉಂಡು ಪನ್ಪುನ ಬುಡುದ ಅರವಾತು ಜನಕ್ಕಲು ತೆರಿಪಾಯಿನಂಚಿತ್ತುನು ಐರ್ದು ಬೊಕ್ಕ ಈ ದೈವ ಬೂಡುಗು ಪ್ರವೇಶ ಅಪಗ ಬೂಡುಗು ಪ್ರವೇಶ ಆಯ್ನಂಚಿತ್ತುನು ಈ ದೈವ ಬೂಡುಡು ಅವಶಕ್ನ ತೋಜುನು ಉಂಡಿ ನುಪ್ಪುಗು ಮಡೆಬೂರುಡು ಅಪಗ ನುದಾದ ಸೋಜಿಗ ಕಲ್ಜಿಗ ಪಂಡಗ ಒಂಜಿ ಶಕ್ತಿ ಮಾರೋಮೆ ಬೈತುನೆ ನಮ್ಮುನಂಚಿತ್ತಿನ ಒಂಜಿ ಶಕ್ತಿ ಇಡೆ ಬೈದುಂಡು ಪನ್ಪುನ ವಿಚಾರಕ್ಕೆ ನಗ ಉಪಾಯದ ಅಂತಿನ ಸಂದರ್ಭಡು ಆ ದೈವನು ಆರು ನಂಬುಜೇರು ಅಕ್ಲನ ಒಕ್ಕೆಲ್ಡಿತ್ತಿನ ಚಿತ್ರ ಒಕ್ಕೆತ್ತಿರಿ ಸಂಸಾರದ ಕುಂದರನ್ನ ಬರಿತ ಒಂಜಿ ಕುಟುಂಬದ ಕೈಟ್ ಅಕ್ಲನೆ ಭೂಮಿಡು ಐಕೊಂಜಿ ನಿಲಗಟ್ಟದು ಆರಾಧನೆ ಮನ್ಪಾವೆ ಆರಾಧ ಮನಸ್ಪೂರ್ವಕವಾದ ನಂಬುಜೇರು ಅಕ್ಲ ಕೈಟ್ ಆರಾಧನೆ ಮಲ್ಪಾವೆ ಅಂಚ ಮಲ್ತದು ಅಂಚ ಪ್ರಪ್ರಥವಾದ ಆರಾಧನೆ ಪಡುತ್ತನ ಬೂಡುದ ಬಲ್ಲ ಹಾಕ್ಲಿನ ಮುಖೇನ ಕುಂದರನ್ನ ಸಂಸಾರದ ಕೈಟ್ ಸೇವೆನ ಪಡೆಪ ಆ ಸಂದರ್ಭ ಮುಟ್ಟ ಆ ದೈವಕ್ಕೆ ಪುದರಿಚ್ಚಿ ಇಂಚ ದೈವ ಅಂದೇ ಪನ್ಪುಣ ಹತ್ತಂದ್ರೆ ಮಲರಾಯ ಪನ್ಪುಣ ಪುರಪ್ಪು ಅಡೆಮುಟ್ಟ ಇಜ್ಜಾನ್ ಅಂಚ ಈ ದೈವ ಪ್ರಕಟ ಆಯ್ಬೊಕ್ಕ ಅಲ್ಪ ನೆಲೆ ಆದ ಕೊರ್ತುಡು ಮಾರೋಮೆ ಆಯನ ಬದುಕಿನ ಆಯ ಕರಿತೊಂದು ಪೋಪೆ ಈ ಮೇಟು ಬೂಡುಡು ನಿತ್ಯ ನಿತ್ಯ ಒಂಜೊಂಜಿ ಸಂಗತಿಲ ಒಂದು ಪುಣ್ಣು ಆ ಮಧ್ಯಡು ಕರ್ಣಗೆ ಪೊಣ್ಣು ಕಿನ್ಯ ಪ್ರಾಯದ ಪೊಣ್ಣು ಆ ಪೊಣ್ಣು ಜುಮಾದಿನ ಕೊಡಿ ಕಟ್ಟಿದ ಚಿತ್ರ ತರಕಾರಿ ಸುತ್ತಲೇನ ಕಾಣತದು ಅಟಿಲು ತಂತದು ಉನ್ಪಾಯಿನ ದೋಷಗು ಐಟ್ ತಿರುಮಲೆಗ್ ಹಾಕುನ ಸಂದರ್ಭಡು ದೈವನು ಮೀರಿದು ಮರ್ಮಲನ ಮಿತ್ತು ಮೋಕೆ ಬನ್ನಾಗ ಜುಮಾದಿಗ್ ಅವಳು ಕೋಪ ಬರ್ಪುನ ಸಂಗತಿ ಬರ್ಪು ಮೂಲು ಒಂಜಿ ನೆನಪು ತೀವುಡು ಅದೊಂದು ಕೆಂಡ ಈ ಕರ್ಣಕನ ಕತೆ ಪ್ರಾದೇಶಿಕವಾದ ಜುಮಾದಿ ನಿಕ್ಲಿಗೆ ಸಂಬಂಧ ಉಂಟು ಮಲರಾಯಣಿಕ್ಲ ಸಂಬಂಧ ಅಂಚಾದು ಮೂಲು ನಡಪುನ ಚಿತ್ರ ಹಿನ್ನೆಲೆ ಅಂಚೆನೆ ಬರ್ಪು ಜುಮಾದಿನಕ್ಕೆ ಹೆಚ್ಚ ಪ್ರಭಾವ ಬತ್ತನಲ್ಲ ಮಲರಾಯಣ ಪ್ರವೇಶ ಆಪುಡಿ ಬೊಕ್ಕವು ಅಂಚಾದ ಕರ್ಣಕನ ಕತೆ ರಡ್ಡಿಕ್ಲ ಅನ್ವಯ ಆಪು ಆ ರೀತಿಡು ಬತ್ತನಂಚಿತ್ತಿನ ಶಕ್ತಿ ಆ ಮಲರಾಯ ಅಲ್ಪ ಪುಣಗ ದಾದನ ರಡ್ಡು ದೈವಲ್ಲಕ್ಕೂ ಜುಮಾದಿನ ಕೋಪ ಮಲರಾಯಣ ಲೀಲೆ ದಾನ ಅಂಚ ಅದು ಪುಣಗ ಒಂಜಿ ದಿನ ಕರ್ಣಗೆ ಈ ಮಾತಾ ಸಂಗತಿ ನಡತಿ ಬೊಕ್ಕ ತೋಜಂದೆ ಅಪಲ್ ಲೆಪ್ಪುಣಗ
ಇಲ್ಲದ ಉಲಾಯಿಡ್ದಲೆತ್ತನ ಜಾಲುಡಿಕೆಂಡು ಜಾಲದಲೆತ್ತನ ಕಂಡೊಡಿಕೆಂಡು ಅಂಚ ನಾಡೊಂದು ಪೋಣಗ ಸುದೆ ಬರಿಟ್ಟು ತೋಜುವಲು ಸುದೆ ಬರಿಟ್ಟು ಪನ್ನಗ ನೀರುக்கு ಬೂರುವಲು ಅಪಗ ಆ ಪೊಣ್ಣು ನೀರುக்கு ಬೂರುತನ ಚಿತ್ರ ಈ ಕರ್ಣಗೆ ಸುದೆತ ಗುಂಡಿ ಆಯ್ಕೆ ನಿಕ್ಲ ಕರ್ಣಗೆ ಗುಂಡಿ ಎಂದು ಪುದಾರು ಆ ಸುದೆತ ಗುಂಡಿಗೆ ಬೂರುಣಿ ಅಥವಾ ಗುಂಡಿಗೆ ಬೂರ್ನ ಪೊಣ್ಣು ಏತ ನಾಡನೆಲ್ಲ ಗೋಚರ ಒಂದಿನ ಚಿತ್ರ ಸಂದರ್ಭಡು ಆ ಪೊರ್ತುಡು ಜುಮಾದಿನ ಮಿತ್ತುದಾನ ಕೋಪ ಎತ್ತನ ಅವೇನ ಅತ್ತಂದೆ ಮಲರಾಯ ಕಲ್ಪುಂಜಿ ಪರಕೆ ಬನ್ಪೇರು ಬಲ್ಲಾಕು ಎಂಚಾಂದ ಕೆಂಡ ಒಂಜಿ ವೇಳೆ ಎನ್ನ ಮರ್ಮಲು ತೋಜಿಯಲಂದಾಂಡ ಕುಂದರನ್ನ ಸಂಸಾರದ ಕೈಟ್ ಆರಾಧನೆ ಮಂತ್ರ ಚಿತ್ತನ ದೈವ ಆ ದೈವನು ಅರೆಗು ಉಪಾಯದಂತೆ ಆಂಡಲ ಆರಾಧನೆ ಮಲ್ಪೇರು ಪಂಡ ಒಂಜಿ ಪರಕೆ ಬನ್ಪೇರು ದೈವ ಈ ಕರ್ಣಗೆ ತೋಜಿಯಲಂದಾಂಡ ಕಂಚಿದ ಮುಗ ನಿಕ್ಕು ಮಲ್ಪಾವೆ ಕರ್ಣಗೆನ ಬೊಲ್ಲಿದ ಪಾಪೆನು ನಿಕ್ಕು ಸಂದಾವೆ ಎಂದು ಪನ್ಪೇರು ಅಪಗ ಪಂಡಿನಾಲಯ ದೊಂಡೆಡ ಅವಡಾನ ನಾಡೆರ ಪೋಯಿನಕ್ಲೆಗು ಅಲ್ಲ ತರಕುಜಲ ಜುಟ್ಟು ತಿಕ್ಕು ಅಪಗ ಅಲ್ಲಿನ ಮಿತ್ತು ಒಯ್ಪು ಅಪಗ ಕರ್ಣಗೆ ಮಿತ್ತು ಬರ್ಪಲ್ ಕರ್ಣಗೆ ತಿಕ್ಕನ ಚಿತ್ತನ ಖುಷಿಟ್ಟು ಪಂಡಿ ಪರಕೆಗೆ ಸರಿಯಾದ ಪರಕೆಯನ್ನು ಒಪ್ಪಿಸವ್ರಿ ಆ ಪರಕೆ ಒಪ್ಪಿಸಾನಾಗ ಮದಿಮಾಲ ಪೊಣ್ಣುಲು ಕಿನ್ನೆ ಪೊಣ್ಣು ಜೋಕುಲು ಐನು ತುಯ್ಯರ ಬಲಿ ಬನ್ಪುಣ ಕಟ್ಟುಂಡು ಅಂಚಾದ ದುಂಬೆ ಪಣದುಪ್ಪೇರು ಕರ್ಣಗೆ ಐನು ತೂಯರ ಬಲ್ಲಿ ಆಡಲ ಆಳು ದೆಂಗದು ಈ ಪರಕೆನು ಒಪ್ಪಿಸಾವುನೇನು ತೂಪಲ್ ಇತ್ತ ಆ ಚಿತ್ರೋಡು ನಂಕ್ ಮಿತ್ತರಟು ಉಪ್ಪುನ ಚಿತ್ರ ಬೊಲ್ಲಿದ ಪಾಪೆ ತೋಜುಲು ಅಂಚನೆ ತಿತ್ತರಟು ಕಂಚಿದ ಮುಖ ತೋಜುಲು ಅವೇ ಮೂಲತಃವಾದ ಬಲ್ಲಾಲಿರು ಕುರ್ತುನ ಚಿತ್ರ ಕರ್ಣಗೆನ ಬೊಲ್ಲಿದ ಪಾಪೆ ಅಂಚನೆ ಕಂಚಿದ ಮುಗ ಇನ್ನೇನು ಮಲರಾಯಗ ಪ್ರಪ್ರಥಮ ಅದು ಮುಗ ಒಪ್ಪಿಸಾಯಿ ನಿಂದ ಅವು ದುವೆ ಅಂಚ ಬಲ್ಲಾಲೇರು ಒಪ್ಪಿಸಣಗ ಈ ಕರ್ಣಗೆ ಐನ್ ತೂಪಲ್ ತೂಯಿ ಸಾತ್ರಗೂ ದೈವದ ದೃಷ್ಟಿ ಆ ಪೊಣ್ಣನ ಮಿತ್ತಿಗೆ ಬುರ್ದು ಅಲ್ಲಿ ಪ್ರಾಣ ಕೊಡ್ಪಾನ ಅಪಗ ಈತು ಕೊರ್ದುಲ ಈ ದೈವ ಎನ್ನ ಮರ್ಮಲೇನು ಒರಿಪಾಯಿ ಜತ್ತ ಅವನ್ಪುನ ಕೋಪೋಡು ಅಲೇನು ಅವೇ ಮಲರಾಯನ ನಂಬುನ ಚಿತ್ರ ಸ್ಥಾನದ ಎದುರುಡೆ ಕಾಟ ಊರುದು ಪೊತ್ತಾವೆ ಅಂಚ ಕಾಟ ಊರದು ಪೊತ್ತಾದು ಇನಿಕಲ ಮಲಾರ ಊಡದ ಪ್ರದೇಶ ಅವಳ ಕಲ್ಲುದ ಚಿತ್ರ ಉಂಡು ಅವಳ ತೂವಲಿ ಮಲಾರ ಊಡದ ನಮ್ಮ ಆದಿಮಲಾರ ಸಿಂಹಾಸನದ ಇಂಚಿನ ಸ್ಥಳ ಉಂಡ ಆ ಸ್ಥಳದ ಬರಿಟ್ಟು ಅವಿ ಕಲ್ಲುದ ಮಾತ್ರಡು ಆ ಪೊತ್ತಾಯಿನ ಜಾಗೆ ಉಂಡು ಅಪಗ ಪೊತ್ತಾವೆ ಅಪನ ಐತ ದೋಷ ಮಾತ್ರಡು ಅಕ್ಲ ಸಂತಾನ ಪೂರ ನಾಶ ಆಪುಂಡು ಕಡೆಕ್ ಮಾತಿರ್ಲ ನಾಶ ಒಂದು ಬಣ್ಣಕ ಒಂಜಿ ಪೊರ್ತುಡು ಜುಮಾದಿ ಬೀರಣನ ರೂಪುಡು ಬತ್ತದು ಕಂಡಿಡು ಬಲ್ಲಾಳೇರನ ಎದುರು ಬತ್ತದು ಪಂಜಿದ ಮಾಸ ಪಂಡದು ಕೈಟು ಒಂಜಿ ಇರೆಟ್ಟು ಪಂಜಿದ ಮಾಸ ಪಂಡದು ಕೊರ್ಪೇರು ನಿಜವಾದ ಜೈನ ಬಲ್ಲಾಕುಲಂಡ್ಲ ಆ ಸಂದರ್ಭದ ಮತಿ ಭ್ರಮಣ ಅದು ಐನ ದೆತ್ತೊಂದು ತೂನಗ ಅವಳು ಪಂಜಿದ ಮಾಸ ಅತ್ತು ಕರ್ಣಗೆನ ಕರ್ಲು ಕಪಟೆ ಕುಜಲು ಮಾತ ತುಪ್ಪುಣಿಗೆ ಅಪಗ ಐನು ತೂದು ತೂನಗ ಜುಮಾದಿ ಎಂದು ಗೊತ್ತಾಗು ಅಪಗ ಏನನ ಇಡೆಮುಟ್ಟ ಈ ಪರಿಸ್ಥಿತಿಗೆ ಕಣತದು ಪಿರಳ ಈ ಗೊಬ್ಬು ಅತ್ತ ಪಂಡ ಇಂಚಿತ್ತಿನ ಪರಿಸ್ಥಿತಿ ಕಣತತ್ತ ಪಣದು ನನ್ನ ಈಲ ಮೈಲೆಡೆ ಉಪ್ಪೋಡು ಪಂಡ ಆ ಮನ್ನಡಿ ಇನಿಕಲ ಮಲಾರ ಬೂಡು ಜುಮಾದಿಗೆ ಆರಾಧನೆ ಇಜ್ಜಿ ಪ್ರಸ್ತುತ ಜುಮಾದಿ ಅವಳು ಇಜ್ಜಿ ಉಪ್ಪುಣಿ ಮಲರಾಯ ಮಾತ್ರ ಅಂಚ ಆ ಮನ್ನಡು ಜುಮಾದಿನ ಜುಮಾದಿನ ಸ್ಥಾನ ಪೋನಗ ಈ ಬಲ್ಲಾಲೇರು ತುಕ್ಕೊಡು ಐನು ಜುಮಾದಿನ ಆಲಯದ ಎದುರುಡು ಐನು ಕಂಪುರು ಅಂಚ ದೈವ ಮೈಲೆಡೆ ಕೂರ್ನು ಅಂಚ ಆದು ಈ ಬೂಡುದ ಬಲ್ಲಾಕುಲು ಮಾತೆಲ್ಲ ಸೈತು ಮುತ್ತು ಪೋಪೇರು ಅಂಚ ಮಲಾರ ಬೂಡುಡು ಬಲ್ಲಾಕುಲು ನಾಶ ಆಯರು ಮಲರಾಯ ದೈವ ಒರಿವು ಅವಾಗ ಮಲರಾಯ ದೈವ ಒರಿನಗ ಈ ದೈವದ ಲೀಲೆಡದನ್ನ ಆ ಕುಂದರ್ದನ್ನ ಕುಟುಂಬ ಇಂಚಿನ ಒಕ್ಕಿಲಿಡಿತ್ತೆ ಹಕ್ಕಲು ಅಧಿಕಾರಕ್ಕೆ ಬರ್ಪೇರು ಅಪಗ ಅಧಿಕಾರಕ್ಕೆ ಬೈದಿನ ಚೇತನ ಕುಂದರನ್ನ ಭರಿತ ವಂಶದಕ್ಕಲು ಏರುಳ್ಳೆರ ಅಕ್ಕಲು ಈ ಬಲ್ಲಾಲ ಸಂತಾನದಕ್ಲೆ ಬಲ್ಲಾಲ ವಂಶದಕ್ಕಲು ನಾಶ ಆಯ್ತ ಭೂಮಿ ಪೂರ ಅಧಿಕಾರ ಅಕ್ಲೇ ಬರ್ಪುನು
ಕ್ರಮೇಣ ಉಪಡ್ಪಡು ಬ್ಯಾಟ್ ಗುಳೆಪಡು ಕ್ರಮೇಣ ಈ ಬಲ್ಲಾಲ ಈ ಕುಂದರಣ್ಣ ವಂಶದಕಲ್ನ ಆಚಾರಗಳ ದೈವದ ವಿಚಾರಗಳ ಸಮ ಬರಂದೆ ಅಕಲ್ನ ಅಹಂಕಾರದ ದಾದನ ವಿಚಾರಡು ಅಕ್ಕಲು ದೈವಗೂ ದೈವಡ್ದು ಮಿತ್ತು ಅಕಲ ಹಂಚಿದ ಸಂದರ್ಭಡು ಅಕಲ ಸಂಸಾರ ಸಂತಾನಲ್ಲ ನಾಶ ಮಲ್ತೊಂದು ಬರ್ತದೆ ಅಪಗ ಕಡೆಕ್ ಅಕಲ ಸಂತಾನ ಮುತ್ತೊಂದು ಬರ್ತದೆ ಕೇವಲ ಒಂಜಿ ಪೊಣ್ಣು ಒಂಜಿ ಆಣ್ ಬೀರಣ್ಣ ಶೆಟ್ಟಿ ಬೀರಗೆ ಪೊಂದು ರಡ್ಡು ಪೊಣ್ಣು ಒಂಜಿ ಆಣು ಒಂಜಿ ಪೊಣ್ಣು ಒರಿವೇರು ಅಂಚೆ ಈ ರಡ್ಡು ಜನಕುಲು ಒರಿದು ಪುನಗ ಮೆಕ್ಕಲೇನು ಓಡೆ ಮದಿಮೆ ಮಂತು ಕೊರ್ಪೇರು ಪಂಡ ಮಂಜನಾಡಿದ ಅಷ್ಟೇ ತೇವನಾಡು ಗುತ್ತು ಅವಳು ಚಿತ್ರ ಪುನವು ಆ ತೇವನಾಡು ಗುತ್ತದವು ಈ ತೇವನಾಡು ಗುತ್ತುಡು ಜಪ್ಪು ಗುಡ್ಡೆಗೆ ಸಂಬಂಧಪಟ್ಟ ಚಿತ್ರ ಮೂಲ ನಾಲಣ್ಣ ಬರಿ ಈ ನಾಲಣ್ಣ ಬರಿತ ವಿಷಯ ಎಲ್ಲ ಪೂರ್ವಡಂಜಿ ಕತೆ ಉಂಡು ಎಂಚಂದ ಕಣ್ಣಂದಾಂಡ ಬರಿಗೋತ್ರದ ಅಂತ ಚಿತ್ತನಂಜಿ ಪೊಂಡು ಜೋಕುಲು ಉಪ್ಪುನಂಚಿನ ಸಂದರ್ಭಡು ನಾಲೂರದ ಬನ್ನಾಕುಲು ಬಲ್ಲಾಕುಲು ನಕಲು ಯಜಮಾನ ನಕಲು ಕೂಡೊಂದು ಅಕಲ್ನ ಬರಿಬೋತ್ರ ತಿರಿಯೊಂಡ್ರೆ ಒಂಜಿ ಪರೀಕ್ಷೆ ಮನ್ಪೋರು ಕುಂಚೊಗು ಕೈ ಪಾಡ್ದು ತೆಪ್ಪುಡು ಮರೀತಿ ಕುಂಚೊ ಕೈ ಪಾಡ್ದು ತೆಪ್ಪುಡು ಕಣ್ಣಾಗ ಸತ್ಯಾದಿ ಕೆಡಕಲು ಕುಂಚೊಗು ಕೈ ಪಾಡ್ದು ಪಿರದೆತ್ತಿ ನಡೆದ ಅವರ ಅಕಲು ಕುಲಗೋತ್ರ ಇಟ್ಟು ಎಡ್ಡೆ ಕುಲಗೋತ್ರದ ಕುಲ ಗೊತ್ತಾಯಿರುವಾಗ ಆಣಿ ನಾಲೂರದ ಬಣ್ಣಾಕುಲು ತೀರ್ಮಾನ ಮಂತದ್ದು ಒಂಜಿ ಬರಿಗೋರ್ ನಡೆದವರ ನಾಲಣ್ಣ ಬರಿ ನಾಲಣ್ಣ ಬರಿ ಆಪುನು ಪನ್ಪುನ ಕತೆ ಅಪನ ಅಂಚಿತ್ತಿನ ಒಂಜಿ ಬರಿತ ಬಂಟ ವಂಶದ ಆ ನಾಲಣ್ಣ ಬರಿತ ಮೂಲದ ತೇವನಾಡು ಗುತ್ತುಡು ಪುನಂಚಿತ್ತಿನ ಕುಟುಂಬ ಆ ಪೊಣ್ಣನು ಮೆಕ್ಕಲು ಬೆತ್ತೊಂದು ಬರ್ಪೇರು ಮದಿಮೆ ಕೊರ್ಪೇರು ಬೀರಣ್ಣ ಶೆಟ್ಟಿಗೆ ಅಲ್ತ ಬುಣ್ಯಪ್ಪು ಪನ್ಪುನಂಚಿತ್ತಿನ ಪೊಣ್ಣಗ ಮದಿಮೆ ಮಂತು ಕೊರ್ಪೇರು ಅಂಚ ಮಡಿಮೆ ಮಂತು ಕೊರ್ದು ಬೆಕ್ಕಲೇನ ಬೀರಗೆ ಕುಂತು ಅಡೆ ಕೊರ್ದು ಆ ಪೊಣ್ಣನ ಇಡಕ್ಕೆ ಅಕಲ್ನ ಒಪ್ಪಂದಡು ಚಾಟದ ಮದಿಮೆ ಆಪುನಂಚಿತ್ತಿನ ವ್ಯವಸ್ಥೆಡು ಅಂಚ ಕೊರ್ಪೇರು ಅಂಚ ಮದಿಮೆ ಅದು ಅಕಲ ನಡು ತೀರ್ಮಾನ ಬೀರಗೆ ಪುಂಜ ಜೋಗುಲ ಅಂಡ ಅಲ್ಲಿ ಕುಂದರಣ್ಣ ಬರಿತ ವರ್ತಿಯೇ ಧೈರ್ಯದ ಸಂತಾನ ಪಣ ಅಲೆಗ ಸಂತಾನ ಆಂಡ ಆ ಸಂತಾನಗೆ ಮಲಾರದ ಅಧಿಕಾರ ಒಂದು ವೇಳೆ ಅಲೆಗ ಸಂತಾನ ಆಯ್ಜಿಂಡ ಮುಂಡೆಪ್ಪುನ ಬಾಲೆ ಬೀರಣ್ಣ ಶೆಟ್ಟಿ ನ ಜೋಕುಲು ಪಂಡ ನಾಲಣ್ಣ ಬರಿಕು ಜೋಕುಲು ಅಕ್ಲೆಗ್ ಭೂಮಿದ ಅಧಿಕಾರ ಬರ್ಪ ತೀರ್ಮಾನ ಮಗ ದೈವ ಇಚ್ಛೆ ಪ್ರಕಾರ ಬೀರಗೆ ಪುಂಜೋಕು ಸಂತಾನ ಹೊಂದಿನ ಸಂದರ್ಭಡು ದುವೆ ಮುಂಡೆಪ್ಪು ಪನ್ಪುನ ಚಿತ್ತಿನ ಪೊಣ್ಣು ತೇವನಾಡು ಗುತ್ತುಗು ಪುಟ್ಟುದಿನ ಚಿತ್ರ ಪೊಣ್ಣು ಅಲೆಗ್ ಇಡೀ ಅಲ್ಲ ಜೋಕುಲೆಗೆ ರಡ್ಡು ಜೋಕುಲು ಎಂಚಿನೊಂಡ ಆ ಜೋಕುಲೆ ಪೊಣ್ಣು ಜೋಕುಲೆಗೆ ಇಡೀ ಮಲಾರದ ಅಧಿಕಾರ ಬರ್ಪ ಅಂಚ ಕುಂದರಣ್ಣ ಬರಿ ಅಲಿದು ನಾಲಣ್ಣ ಬರಿ ತಕ್ಕಲು ಸ್ಥಾಪನೆ ಬೇರು ಇನಿಕ್ಕಲ ಅವೇ ನಾಲಣ್ಣ ಕುಟುಂಬದ ಸಂತಾನನಿ ಉರಿತೊಂದು ಬೈದನು ಆ ಬಗೆಟ್ ನಳಲಾತು ನನ್ನ ಕಡೆತ ಪೊಟ್ಟುಗು ಬಂದಾಗ ನಮ್ಮ ಶೋಭಾನಂದ ರೈಕುಲ್ ಅಂಜನೆ ಬೆತೆ ಬೆತೆ ಜನಕುಲೇರು ಗಣ್ಯಾತಿಲು ನೀಟು ಊರ್ದಿತ್ತೀರ ಅಕಲು ಐತ ಬಗೆಟ್ ಪಣುವೇರು ಅಂಚ ನಾಲಣ್ಣ ವಂಶದ ಅಧಿಪತ್ಯ ಸ್ಥಾಪನೆ ಅದು ಇನಿಕಲ ದೈವದ ವಾಡಿಕೆ ಪಾತೆರ ನಾಲಣ್ಣ ಸಂತೈಸಿದ ಸಂಸಾರದ ಬರಿಕ್ಕ ಬಂಗಾರ ಕುಲುಕು ಸಿಂಗಾರ ಐನ ದೈವ ಎಂಚ ಕಾಂತೇರು ಜುಮಾದಿಗೂ ಒಕ್ಕಿತ್ತಿರಿ ಬಾರಗಿರದಕ್ಕೆ ಬರಿಕ್ಕ ಬಂಗಾರ ಕುಲುಕು ಸಿಂಗಾರ ಐನ ದೈವ ಕತೆ ಉಂಡ ಅಂಚನೆ ನಾಲಣ್ಣ ಕೊಡು ಭರಿತ ಸಂಸಾರದ ಬರಿಕ್ಕ ಬಂಗಾರ ಕುಲುಕು ಸಿಂಗಾರ ಐನ ಚಿತ್ರ ದೈವ ಕಟ್ಲೆ ಉಂಟು ಇನಿಕಲ ಮಲರ ಆರಾಧನೆ ಹಪ್ಪನ ವಾಸ್ತಲಟ್ಲ ಒಂಜಿ ಬೊಂಡದ ಅಧಿಕಾರ ಮಲಾರ ಬೂಡದ ನಾಲಣ್ಣ ಸಂತೈಸಿದಾಗಲೇ ಉಂಟು ಆ ನಾಲಣ್ಣ ಸಂತೈಸಿ ಬೂಡು ಆ ಬರಿ ಆ ರಟ್ಟೆಲ್ಲ ಇತ್ತಿನ ಸಂತೈಸಿದಾಗಲೇ ಆ ಹಕ್ಕು ಚಿತ್ರ ಕಟ್ಲೆ ಅಂಚ ಈತ್ ಮಲಾರು ಬೂಡುದ ಕತೆ ಅಂಚ ಬಹುಶಃ ಮಾತಿರೆಗಳ ಈ ಬೂಡುದ ವಿಚಾರ ಸ್ಪಷ್ಟ ಆದುಪ್ಪು ಮಾತಿರೆಗಳ ಪಾತೆರ್ನ ಚಿತ್ತಿನ ಸ್ವರ ಸರಿ ಕೇಂದುಪ್ಪುಂದೆನ್ನು ಅಂಚ ತುಂಬತ್ತವಾದ ಈ ಮಲರಾಯ ದೈವ ಆದಿಮಲಾರ ಸಿಂಹಾಸನ ಆ ಸ್ಥಳಕ್ಕೂ ದಹನ ಕರ್ಮಗಣ ದಹನ ಏನಕ್ಕದನ್ನ ಶಿವಸ್ಥಾನ ಅವು ಸ್ಮಶಾನವು ಸರಿಯಾದ ಭೂಮಿ ಅಂಚ ಅದು ಶಿವಸ್ಥಾನ ಅಂದ್ರೆ ಲೈಕ್ ಆ ಜಾಗೆ ಪುದರುಂಡು ಆ ಶಿವಸ್ಥಾನ
ಆದಿಮಲಾರ ಸಿಂಹಾಸನ ಪನ್ಪುನ ಪುತರುಪುನ ಚಿತ್ರವು ಮಲಾರ ಬೂಡು ಅವು ತಪ್ಪುನಗ ದೈವಗೂ ಆರಾಧನೆ ಪಡುಪುನ ಸ್ಥಳ. ಈ ಮಾರೊಮ್ಮೆ ಕ್ರಮೇಣ ಆ ಊರಿಗೂ ತನ್ನ ಸುದೆ ಕಡತದ ಆಯರಿಗೆ ಹೋಗಿ ಬೊಕ್ಕ ಆಯಕ್ಕೆ ಸಾಧ್ಯ ಏನ ರೀತಿಡ್ ಬಲ್ಲಂದ ಪದ ಪನ್ಪುನ ಪ್ರದೇಶ ಆರಾಧನೆ ಮಲ್ಪುವ ಪನ್ಪುನ ವಿಚಾರ ಉಂಟು. ಅಂಚ ಪ್ರಥಮವಾದ ಬಲ್ಲಂದ ಪದವಡು ಕೊಡಿಯೇರ್ದು ನೇಮ ಅಂತ ಪನ್ಪುನ ಕಲ್ಪನೆ. ದಾದನ ಕಾರಣಾಂತರವಾದ ಬಲ್ಲಂದ ಪದವಡು ಕೆಲವು ಅಪಚಾರ ಅನಗ ಬ್ರಹ್ಮ ಸ್ಥಾನ ಪನ್ಪುನ ಚಿತ್ರ ಸ್ಥಾನ ನಿರ್ಮಾಣ ಸುದೆತ ಆಯ್ರೆಟ್ ಮಲಾರ ಬುಡುಗು ಕೈತಳ್ಳಿ ಅವು ಪ್ರಸ್ತುತ ಬಾಕ್ರಬೈಲಿಗೆ ಬೂರುಡು ಬಾಕ್ರಬೈಲು ಗ್ರಾಮ ಬೂರುಡು ನಾಳ ಅವು ಮಲಾರಿಗೆ ಸಂಬಂಧಪಟ್ಟ ಚಿತ್ರ ಸ್ಥಳ. ಬ್ರಹ್ಮಸ್ಥಾನ ಪನ್ಪುನ ಚಿತ್ರ ಕೊಡಿಯೇರ್ದು ಬಂಡಿ ಉತ್ಸವ ಏರಿ ಕೊಡಿ ವೈಪಿ ಬಂಡಿದ ಕಟ್ಲೆ ನೀವು ಬ್ರಹ್ಮಸ್ಥಾನಗಳು ಐಟ್ ಸಂಬಂಧಪಟ್ಟ ಚಿತ್ರ ಕೆಲವು ಮನೆ ತೊರಳು ಮಲಾರ ಬೂಡುಗು ಮರ್ಯಾದೆ ಅಂಚನೆ ಬಾಕ್ರಬೈಲ ಚಾವಡಿಗೆ ಅಂಚನೆ ಶೀಟೂರು ಅಂಚನೆ ಬೆತೆ ಬೆತೆ ಮನೆತನ ದಕ್ಲೆಗ್ ಅವಳು ಅಧಿಕಾರ ಉಂಟು ಕಡಿ ಮರ್ಯಾದೆ ಪನ್ಪುನ ಉಂಡು. ಅಂಚ ಬ್ರಹ್ಮಸ್ಥಾನದ ತೀರ್ಮಾನ ಅವಿಡ್ದು ಬೊಕ್ಕ ಮಿತ್ತ ಮಲಾರ ಸ್ಥಾನ ಅನ್ನೊಂದು ಸ್ಥಳ ಉಂಡು. ಅವು ತಪ್ಪನಾಗ ದೈಲ ಸ್ಥಾನ ದೈಲ ಜುಮಾದಿನ ಪ್ರಧಾನ ಜಾಗೆ. ಈ ಜುಮಾದಿ ಬಹುಶಃ ಚಾವಟ್ಟಿತ್ತಿನ ಜುಮಾದಿ ಅಲ್ಪ ನೆಲೆ ಆತನ ದಣ್ಣ. ಈ ಜುಮಾದಿ ಬೂಡುಡಿಜ್ಜಿಂಡಲ ಗ್ರಾಮ ವ್ಯಾಪ್ತಿ 2 ಊರದ ವ್ಯಾಪ್ತಿಗೆ ಬಂದಾಗ ಈ ಮಲಾರ್ ಅಂಚನೆ ಈ ಬಾಕ್ರಬೇಲ್ ಈ 2 ಗ್ರಾಮ 2 ಊರು ಒಟ್ಟಿಗೆ ಆರಾಧನೆ ಪಡೆಯುವ ಸ್ಥಳ. ಇತಿಹಾಸಡು ತಲೆ ತಲೆಮಾರಡದೆ 2 ಗ್ರಾಮದಕ್ಕಲು ಕೂಡ ಒಂದು ಆರಾಧನೆ ಮಾಡ್ಕೊಂಡು ವ್ಯವಸ್ಥೆ. ಅಂಚ ಈ 2 ಊರುಡ್ಲ ಜುಮಾದಿ ಬೊಕ್ಕ ಮಲರಾಯ ಐಟ್ ಪ್ರಥಮ ಸ್ಥಾನ ಮಲರಾಯ ಕಂಡ 2ನೇ ಸ್ಥಾನ ಜುಮಾದಿ. ಈ ಮಲರಾಯ ಬೊಕ್ಕ ಜುಮಾದಿಕ್ ಒಟ್ಟು 2 ತಿಕ್ಕಡು ಮೂಜಿ ತಿಕ್ಕಡು ನೇಮ ನಮ್ಮ ಪೂರ್ವಕಾಲದ ಪದ್ಧತಿ ಪ್ರಕಾರ ಮಲಾರ ಬೂಡುಡುಂಜಿ ದಿನ ಬ್ರಹ್ಮಸ್ಥಾನಡು ಬಹುಶಃ ಮೂಜಿ ದಿನದ ಉತ್ಸವ 5 ದಿನದ ಮೂಜಿ ದಿನದ ಉತ್ಸವ ಉಪ್ಪು ಮೂಜಿ ದಿನದ ಉತ್ಸವ ಆಯ್ತು ಬೊಕ್ಕ ನಮ್ಮ ಮಿತ್ತ ಮಲಾರ ಸ್ಥಾನದ ಉತ್ಸವ ದೈಲ ಕಡೆಗಂದ ಸ್ಥಳದ ಉತ್ಸವ. ಅಂಚ ಈ ಉತ್ಸವ ಸರಾಸರಿ ಒಂಜೆಡ್ದು ಬೊಕ್ಕ ಒಂಜಿ ನಡಪುನಂಚಿನ ವ್ಯವಸ್ಥೆ. ಅವತ್ತು ನಾಂಡ ಉಲಿಯ ತಡ್ಕ ಪನ್ಪುನಂಚಿನ ಪ್ರದೇಶಡು ಉದ್ದಾರ ಮೆಚ್ಚಿ ಆಪುನಂಚಿನ ವ್ಯವಸ್ಥೆ ಉಂಟು. ಪ್ರಸ್ತುತ ಮಲಾರ ಬೂಡುದ ಅಧಿಕಾರಡು ಉಲಿಯ ತಡ್ಕದ ನೇಮಲ ಅಂಚನೆ ಮಲಾರ ಆದಿಮಲಾರ ಸಿಂಹಾಸನದ ವ್ಯವಸ್ಥೆ ಪೊರ್ಲು ಬಲಿಕೆ ನಡತೊಂದುಂಡು. ಅಂಚ ಈ ಮೂಲು ಮುಖ್ಯವಾದ ತೂವಡೈನ ಮಲರಾಯ ದೇವಿಗೆ ಪ್ರಪ್ರಥಮವಾದ ಬಂಡಿ ತಿಕ್ಕದು ನಾವು ಮಲಾರ ಬೂಡುಡಿ ಮಲಾರದ ಮನ್ನಡಿ ಅವು ಬ್ರಹ್ಮಸ್ಥಾನಡು ಪುನಚಿತನ ಪಾಪೆ ಬಂಡಿ ಅವು ಕುಂಜಿ ಮಮ್ಮಾಲು ಪನ್ಪುನಚಿತನ ಶೀಂಟೂರು ಗುತ್ತದ ಒಂಜಿ ಪುಂಜವು ಆಣಿದ ಕಾಲುಡು ಧರ್ಮೆತ್ತಿನಾರು ಕೊರಿನಂಚಿತನ ಬಂಡಿ 6 ಕೊರಿನಂಚಿತನ ಸೇವೆ ಅಂದ್ ಇತಿಹಾಸಡು ಪನ್ಪೋಡು. ಅಂಚ ಇನಿಕಲ ಆ ಬಂಡಿದ ಮರ್ಯಾದೆ ಉಂಡು. ಅಂಚನೆ ಬಂಡಿದ ಮಿತ್ತಡು ದುಂಬುದ ಕಾಲುಡು ಮಲರಾಯಣ ಮಾಣಿ ಅಂಚನೆ ಮಲಾರ ಬುಡದ ಯಜಮಾನಿರು ಉಂತುದು ಪೋಪುನಂಚಿನ ವ್ಯವಸ್ಥೆ. ಇದರ ಬಗೆಟ್ ಪೂರ್ತಿ ವಿಸ್ತಾರವಾದ ವಿಷಯ ದುಂಬು ಭೂತಾರಾಧನೆ ಕಾರ್ಯಕ್ರಮಡು ಮಲರಾಯಣ ಬೂಡುದ ಸಂಬಂಧಪಟ್ಟ ತಿರುಪಾದಿತ್ಯರು 2 ರೂಪಡ್ಲ ಮಲರಾಯಗ ಆರಾಧನೆ ಪಡೆಪು. ಅವು ಜುಮಾದಿಗೆಂಚ ಪಡ್ಡಾಯದ ತೆನ್ಕಾಯದ ಮರ್ಗಿಲಿಗೆ ಬರ್ತನ ಪಂಜಿತ ರೂಪ ಬಡಕಾಯದ ಮರ್ಗಿಲಿಗೆ ಪೋಣ ಪೂರ್ತಿ ರೀತಿ ಭದ್ರಾಕಾರದ ರೂಪ ಅಂಚನೆ ಮಲರಾಯಗ್ಲ 2 ರೂಪದ ಕಲ್ಪನೆ ಉಂಟು. ಈ ಮಲರಾಯ ನೆಲೆಯಾತನ ಚಿತ್ರನ ಕ್ಷೇತ್ರಗಳ ಬಗ್ಗೆ ನೇರು ದುಂಬು ಅವತ್ತು ಜನಕ್ಕಲು ನೆತ್ತ ಬಗ್ಗೆ ಅಧ್ಯಯನ ಮಂತುಪ್ಪೀರಿ ಅಣ್ಣ ಎಂಕು ಸಾಧ್ಯಾಯನ ಮಟ್ಟಕ್ಕೆ ಓಲೋಲುಪುರ ಮಲರಾಯಿ ಉಂಡು ಬನ್ಪುಣ ಪಟ್ಟಿನ ತಯಾರು ಮಲ್ಪರ ಪ್ರಯತ್ನ ಮಾಡ್ತದೆ. ಒಟ್ಟು ಮಲರಾಯಿ ಸರಿಸುಮಾರು 92 ಜಾಗೆ ಅವು ಕೆಲವೊಂಜಿ ಜಾಗೆಲು ತರವಾಡು ಪ್ರದೇಶ ತರವಾಡುದ ಇಲ್ಲುಲ್ಲ ಕೆಲವೊಂಜಿ ಒಂಜೇಕು ಗ್ರಾಮಡು 2 ಆ ನೇಮಾಪನ ವ್ಯವಸ್ಥೆಲುಲ್ಲ. ಅಜ್ಜ ಮೇಲ್ನೋಟುಡು ಎಂಕ್ ಸಾಧ್ಯ ಆಯ್ನಾತ್ ಯಾನ್ ಒಂಜಿ ಪಟ್ಟಿನ ತಯಾರು ಮಂತದನು ಆದಿಮಲಹಾರ ಸಿಂಹಾಸನ ಬಾಯಾರು ಮುರ್ದಾಳ ಪಟ್ಟ ಸಾರ ಮಿತ್ರನಡ್ಕ ಸಾರ ಕನ್ಯಾಣ ಒಂದು ತಾದ 4 ಸ್ಥಾನ ಬಂಡ ಈ ಮಲರಾಯನ ಒಂಜಿ ಸಂಧಿ ಉಂಡು ಆಯ್ತ ಸಂಧಿ ಬೊಡ್ಡ ಸಾಲು ಇಂಚ ಬರ್ಕೊಂಡು ಬಹುಶಃ ಮಲರಾಯನ ಸಂಧಿದ ಬಗೆಟ್ ಎಂಚ ಬರ್ಕೊಂಡು ಕೆಂಡ ಐಕೊಂಜಿ ದಾಟಿ ಐಕ್ ವಿಧಿ ಇನ್ನುಂಡು ಅವೆಂತ ಕೆಂಡ ಅಪ್ಪಗಾಣಿ ದೇಯೇ ಬೊರಿಗಿಂಡೆ ದೇಯೇ ಮಲಾರಡೆ 7 ಜನ ಜನಮಂದ ಬಲ್ಲಾಕುಲೆ ನೂದು ಮಾಣಿ ನೂರೊಕ್ಕೆಲನೆ ಕೊಂಡೆನ ದೈವಾಯೇ ತೀರ್ಥ ಮಲರು ಮಿತ್ತ ಮಲರು ಮಲರಮಠ ಈರಮ್ಮ ಗುರಿನ ಕಡತೆಯೇ
ಇಂಚ ಆಯ್ತಾ ಪೂರ್ತಿ ಸಂಧಿಗೆ ಹೊರಡಾಂಡ ನಮ್ಮ ದೈವಸ್ಥಾನದ ಆಲಯಗೆ ಪೋಡಾಪುನು ಅಂಚಾಡ ಆ ಕಟ್ಲೆ ಅಲ್ಪ ಕೇಂದ್ರನೇ ಪೊರ್ಲು ಅಂಡ ಈ ರೀತಿ ಆ ಸಂಧಿ ಬರ್ಪುಡು. ಈ ಸಂಧಿದ ಮುಖ್ಯನ ತುಯಂದಾಂಡ ಸಂಧಿಡು 4 ಸ್ಥಾನಗ ಪ್ರಥಮದ ಬರೆயாது ವಾ ಊರುಗು ಪೋಂಡಲ ಮಲರಾಯಗ್ ಇಂಚಿದ ಮರ್ಗಿಲ್ಡು ಬರ್ಪುಣಂಚಿತ್ತನ ಕತೆ ಇಂಚಕೆಂಡ ಐಟು ಬರ್ಪುಣಂಚಿತ್ತನ 4 ಸ್ಥಾನಲೆ ಮಲಾರು ಬಾಯಾರು ಮಿತ್ತನಡ್ಕ ಕನ್ಯಾಣ ಅವತ್ತಂದೆ ಮಂಜನಾಡಿ ಕುಲ್ಲಮಗೀರು ನರಿಂಗಾಣ ಇಂಚ ಸುಮಾರು ಸ್ಥಳಕರು ನಂಗೆ ತಿಕ್ಕೊಂಡು ಅಂಚ ಒಟ್ಟು ಸೊನ್ಪತ್ತ ರಡ್ಡು ಸ್ಥಳಕುಲ್ನ ಒಂಜಿ ವಿವರ ಮೂಲುಂಡು ಆಯ್ತೊಟ್ಟುಗು ಈ ಮಲರಾಯೆ ಸೊನ್ಪತ್ತ ರಡ್ಡು ಸ್ಥಳಕುಲು ಅಧಿಕಾರಡು ಮಲರಾಯ ಉಂಡು ಅಂತ ಅಂದೆ ಪರಿವಾರವಾದ ಮಲರಾಯ ಉಂಡು ಅವು ಅತ್ತ ಅಂದೆ ಈ ಮಲರಾಯಗ ಕುಡೊಂಜಿ ಪುರಪುಲ ಉಂಟು ಎಂಚಕೆಂಡ ಪೆರ್ನಗ ಬನ್ನಗ ಮುಗುಳಿತ್ತಾಯ ಬನ್ಪುಣ ದೈವ ಉಂಡು ಅವಳ ಮಲರಾಯಡು ಪೆರ್ನ ಬನ್ಪುಣವು ಪಜೀರು ಗ್ರಾಮ ಬಂಟ್ವಾಳ ತಾಲೂಕು ಪ್ರಸ್ತುತ ಉಳ್ಳಾಳ ತಾಲೂಕು ಉಡುಪುಣ ಚಿತ್ರವು ಪಜೀರು ಗ್ರಾಮ ಅಲ್ಪ ಪೆರ್ನದ ಬಾಲಿಕೆ ಅಲ್ಪ ಆ ಪೆರ್ನದ ಬಾಲಿಕೆ ಬನ್ನಗ ಮುಗುಳಿದ ಬಣಕು ಹೂವಾಲ ಪೊಂಜವನ ಬೆರಿಪತ್ತೊಂದು ಬನ್ನಗ ಮುಗುಳಿದ ಬಣಕು ಬತ್ತದು ಮಣ್ಣದ ಪುದರ ಎಂಕು ಬಣ್ಣ ತೀರ್ಮಾನ ಬಂತದು ಮುಗುಳಿತ್ತಾಯಿ ಎಂದು ಈ ಮಲರಾಯ ಪುದರ ಪಡೆಪುಣು ಇಣಿಕಲವುಲು ಮಲರಾಯಗ ಮುಗುಳಿದಾಯಿ ಇಂದೇ ಪಂಡದು ಆರಾಧನೆ ಬನ್ಪುಣೆ ಅಂಚನೆ ಮುಳಿಯಾಳದ ಪಂಜುರ್ಲಿ ಪನ್ಪುಣವುಲ ಮುಳಿಯಾಳ ತರವಾಡದೆಲ್ಲ ಉಡುಪುಣ ಪಂಜುರ್ಲಿ ಅವು ಪಂಜುರ್ಲಿಂದ ಪುದರಿತ್ತಲು ನಾವು ಮೂಲೋಡು ಮಲರಾಯ ಗೊಲ್ತಮದೆಲ್ಲ ಕಿಲ್ಕಿಂದಾಯ ಪನ್ಪುಣ ಆರಾಧನೆ ಉಂಡು ಅವು ಗೊಂದಲುಂಡು ಆಂಡಲ ಮೂಲೋಡು ಮಲರಾಯ ಪನ್ಪುಣ ಕಲ್ಪನೆ ಉಂಡು ಪೊರ್ತುತ ಅಭಾವ ಎತ್ತಿ ನಡೆದವರ ಒಂತೆ ಬೇಗೋಡಿಯನ್ನು ಕೊಡೋಡಾಂಡ ಈ ಮಲರಾಯನ ಒಟ್ಟು ಬಂಟ ದೈವ ಅತಿ ಹೆಚ್ಚು ಜಾಗೆಲ್ಲ ಉಪ್ಪುಣ ಚಿತ್ತಿನ ದೈವ ಬಂಟೆ ಪೊಟ್ಟ ದೈವ ಬಾಯಿ ಬರಂದಿನ ಚಿತ್ತಿನ ರೂಪಡು ಕಟ್ಟುಕಟ್ಲೆಡು ಅವೇತೋ ಜಾಗಲೆಡು ಬಂಟಗ ಆರಾಧನೆ ಆಪುಂಡು ಅವತ್ತನ್ನ ಪಿಲ್ಚಾಂಡಿಗೆ ತುಳುನಾಡು ವಿಶೇಷವಾದ ಮಲರಾಯ ಬೋಲು ಉಂಟ ಅವಳು ಕಟ್ಟುಕಟ್ಟೆಗನ ಪಿಲ್ಚಂಡಿಗೆ ಒಂದು ಆವುಡು ಬಂಟ ವಾಡಿಕೆ ಮೂಲಾಡು ಆದಿ ಮಲಾರಡ್ಲ ಮಲರಾಯ ಬೊಕ್ಕ ಪಿಲ್ಚಂಡಿಗೆ ಅಧಿಕಾರ ಅಂಚಾದು ಮಲರಾಯಲ ಪಿಲ್ಚಂಡಿಲ ಒಂಜಿ ಮೋಣಿ ರಡ್ಡು ಕಣ್ಣಿತ್ತಲೆ ಪ್ರತಿ ಸ್ಥಳಟ್ಲ ಮಲರಾಯ ಇತ್ತಿನವಳು ಪಿಲ್ಚಂಡಿಗೆ ಒಂಜಿ ಸ್ಥಾನಮಾನ ಉಂಡು ಅವತ್ತಂದೆ ಜುಮಾದಿ ಬಹುಶಃ ಸಾಧಾರಣ ಜಾಗಡು ಜುಮಾದಿ ನೊಟ್ಟುಗಳ ಮಲರಾಯಗ ಆರಾಧನೆ ನಡಪುಂಡು ಮಲರಾಯ ಅಧಿಕಾರ ಹಿಡಿತದು ಜುಮಾದಿ ಪರಿವಾರ ಹಿಡಿತಿನಲು ಉಂಡು ಜುಮಾದಿ ಅಧಿಕಾರ ಹಿಡಿತದು ಮಲರಾಯ ಪರಿವಾರ ಸ್ಥಾನ ಹಿಡಿತಿನಲು ಉಂಡು ಅಂಚ ಈ ರಡ್ಡು ದೈವಲ್ಲ ಒಟ್ಟಿಗೆ ಆರಾಧನೆ ಮನೆಪುಣ ಸ್ಥಳಕುಲುಲ್ಲ ಅವತ್ತನಾಡ ಉಲ್ಲಾಲ್ದಿ ದೈವ ಅತಿ ಹೆಚ್ಚು ಉಲ್ಲಾಲ್ದಿ ಜಾಗಡು ಕೆಲಿಂಜ ಅಂಚನೆ ಕೇಪು ಅನಂತಾಡಿ ಬನ್ಪುಣ ಜಾಗಲೆಡು ಪುರ ಪ್ರಧಾನಿನ ಸ್ಥಾನ ಉಲ್ಲಾಲ್ದಿಗು ಅವತ್ತಂದ ಅರಸು ಉಲ್ಲಾಕುಲೆಗಳ ಒಕ್ಕೆತ್ತೂರು ಮಾಡ ಕನ್ಯಾಣ ಇಂಚಂಚಿನ ಸ್ಥಳಕುಲೆಡು ಪುರ ಉಲ್ಲಾಕುಲೆಗೆ ಪ್ರಥಮದ ಮರ್ಯಾದೆ ಇತ್ತನಲ್ಲ ಅಧಿಕಾರ ನಡತಿ ಪಟ್ಟ ಇತ್ತು ಮಲರಾಯ ಇಂಚೊಂದು ಅತ್ತಂದೆಲ್ಲ ಅವೇತು ದೈವನೊಟ್ಟಿಗೂ ಮಲರಾಯನ ಆರಾಧನೆ ಬರ್ಪುಡು ಅಂಚ ಈ ಕಡೆತಾದ ಮಲರಾಯನ ಕೆಲವೊಂದು ಬಂಡಿಲಿನ ಚಿತ್ರ ಪಾಪೆ ಬಂಡಿಲು ಉಳ್ಳಾಲ ಬಂಡಿ ಕೊಟ್ಟೆ ಕುಲ್ಲಮುಗಿಯರು ಮಂಜನಾಡಿ ಬಾಯಾರು ಅಂಚನೆ ಇನೋಲಿ ಅಂಚನೆ ಮಲಾರದ ಇಂಚಿತ್ತಿನ ಕೆಲವೊಂದು ಬಂಡಿಲಿನ ಚಿತ್ರ ಕೊರ್ತು ಅವಕಾಶ ಇತ್ತಂಡ ಐತ ಬಗ್ಗೆ ವಿವರ ಕೊಡ್ತಲಿ ಅಂಚ ಮಲರಾಯನ ಕಟ್ಲೆ ಒಂಜಿಯಾಣ ತೆರಿಪಾವೆ ಪುತ್ತದ ಕರ್ತಲೆಗು ಪುತ್ತೆಡ ಸಿಂಹಾಸನ ಮಂಗಾರದ ಕರ್ತಲೆಗು ಮಂಗಾರಡು ಸಿಂಹಾಸನ ಎಣದೀವಾದಿನಗು ಪುಟ್ಟಿ ಇಲ್ಲ ಕರ್ತಿಕೈಲ ಆಟಿಮಲಾರ ಸಿಂಹಾಸನ ಭೂಮಿ ಹಿಡಿದು ಬತ್ತಿನವು ಆಕಾಶ ಮುಟ್ಟಗು ಆಕಾಶ ಹಿಡಿದು ಬತ್ತಿನವು ಭೂಮಿ ಮುಟ್ಟಗು ಕಾಮರ ಪಂಪಿ ಕರ್ತು ಅಧಿಕಾರಿ ಪಂಪಿ ಬಿದೆ ಇಕ್ಕೇರಿ ಪಂಪಿ ಪಣವು ಮನೋಳಿ ಪಂಪಿ ಉಪ್ಪ ಕದಿಕೆ ಪಂಪಿ ಕುಲ್ಲು ಮಲಾರ ಸತ್ಯ ನಾಲು ಮಾಗಣದೊಲೆ ಸಿರಿವುಲ್ಲ ಪಂಚಲಿಂಗ ದೇವರ ನಿರ್ಪ ಎಣ ಸತ್ಯ ಪ್ರಮಾಣ ಪಂಪಾವಂಡೆ ಕಲ್ತದೆಚ್ಚನೆತ್ತಿನ ಪಾರಂಪಾಡಿ ಕರ್ತುಗು ಬಯ್ಯೋದೆಚ್ಚನೆತ್ತಿನ ಎಡದೈವಾದಿನ ಬಂತು ಇಡೀ ತುಳುನಾಡದ ವಾರಾಜ್ಯ ವಾಮಾಗನೆಗೆ ಪಂಡಲ ಬಲರಾಯನ ಆರಾಧನೆಡು ಈ ಕಟ್ಲೆ ಪನೊಡೆ ಆಯಿನ ಚಿತ್ರ ಕೆಲವೊಂದು ವ್ಯತ್ಯಾಸ ಇತ್ತಂದಲ್ಲ ಈ ಭೂಮಿ ಹಿಡಿದು ಬತ್ತಿನ ಆಕಾಶ ಮುಟ್ಟದ ಕದಿಕೆ ಪಂಪಿ ಕುಲ್ಲು ಇಂಚಿನ ಕಟ್ಲೆ ಕೇವಲ ಮಲರಾಯಗೂ ಮಾತ್ರ ಉಪುಣಂಚಿತ್ರ ವಿಶೇಷವಾಗಿ ನಿಂತಿನ ಕಟ್ಲೆ ಅವತ್ತು ನಾಡ ಮಲರಾಯ ದೈವದ ಬಿರ್ದಲಿಂಡು ಈ ಬಿರ್ದಲಿಡು ಬಹು ವಿಶೇಷವಾದ ಬಿರ್ದಲಿದ ಬಕೆಟ್ ಪನೊಡಾಂಡ ಮಲರಾಯಗತ್ತಂದು ತುಳುನಾಡು ಬಿರ್ದಲಿ ಕೆಲವಡು ಅಕ್ಕದ ಕಲಸಾನ ವರ್ಕಾಡೇಡು ಜುಮಾದಿಗ್ ಅಂಜನೆ ಕೆಲವೊಂಜಿ ರಡ್ಡು ಜಾಗೆಡು ಪಂಜುರ್ಲಿಗ್ ಅವು ಅತ್ತನಾಡ ಬೇತೆ ವಾದ ಇವುಗಳ ಬಿರ್ದಲಿದ ಕಲ್ಪನೆ ಇಜ್ಜಿ ಆ ಬಿರ್ದಲಿ ಮಲರಾಯಗ ವಿಶೇಷವಾದ ಈ ವಾರಾಹಿ ಸ್ವರೂಪದ ಅಂಧಕಾಸುರನ ವಧೆ ಪನ್ಪುನ ಕಲ್ಪನೆ
ಒಂಜಿ ಕತೆ ಉಂಡು. ಸಿರಿವದನ ಸತ್ಯಭೈರವಿ ಮಾತಾಯಿ ಮಹಾಲಕ್ಷ್ಮೀ ದೇವಿ ಸಿರಿಪುರದ ಬಯಲಲ್ಲಿ ಹುಟ್ಟಿ ಉದಿಸಿ ಉತ್ಪತ್ತಿ ಆದಲೊಂದು ಪಂಪುನ ಪ್ರಾರಂಭಡು ಸರಿಮುಟ್ಟ ಇಂದು ಹೊಸದ ಬಿರ್ದಲಿ ಆಂಡ ಇಂದು ಅಟ್ಟ ಅಂದೆ ಪೂರ್ತಿ ಬಿದ್ದಲಿ ಒಂದುಂಡು. ಅವು ಕೆಲವು ಜಾಗಲಿಡು ಬಂಡಿ ಉತ್ಸವ ಅನಗ ಆತ ಮಾಮಲ ವೈಭವದ ಉತ್ಸವ ಅದು ಕಡೇತ ದಿನ ಹೆಚ್ಚಾದ ಬಿಲ್ಲವ ಸಮಾಜದಕ್ಲಿಗ ಪನ್ಪುನ ಹಕ್ಕು ಆಕಲು ದುಂಬಿತ್ತೊಂದು ದೈವಗು ಪಣಂದು ಪೋಯ್ಲಕನೆ ವಿಪರೀತ ಆವೇಶ. ಈ ಬಿರ್ದಲಿ ಪಂಡ ಸುಗಿಪ್ಪು, ಈ ಸುಗಿಪ್ಪುದ ಕಲ್ಪನೆ ಬರ್ಪುನು ಅಂಚಾದ ಒಟ್ಟುಗು ಈತ್ ಮಲರಾಯಣ ದೈವದ ಬಗೆಟ್ ಸಾಧ್ಯ ಆಯ್ನಾತಿ ಅನ್ನ ವಿಚಾರ ತೆರಿಪಾಯ. ಕಡಲದ ಕೊಯ್ಯನು ಲತ್ತು ಮುಗಿಯಂದು ಬಾನದ ಬುಳ್ಳಿನ ಗೆಂತು ಮುಗಿಯಂದು ಅಂಚನೆ ದೈವದ ಕಥೆನು ಪೂರ್ತಿಯಾದ ಪಂಡ್ರ ಸಾಧ್ಯ ಉಪ್ಪಂದಂದು ಪಂಡರು ಸರ್. ಸಮಯದ ಮಿತಿಟ್ ಎಲ್ಲಿಯ ರೀತಿಡ್ ಮಲರಾಯ ದೈವದ ಮೂಲ ಮಲ್ಲಾರು ಬೂಡುಗು ಬತ್ತಿನ ಮಲ್ಲಾರು ಬೂಡುದ ಹಿನ್ನೆಲೆ ಮಲ್ಲಾರ ಬೂಡುಗು ದೈವ ಪ್ರವೇಶ ದೈವದ ಸ್ವರೂಪಲು ಉಂದೆನು ಪುರ ಚಿತ್ರದ ಸಮೇತ ಬಾರಿ ಶೋಕುಡು ನಂಕ ತಿರಿಪಾದ ಕೊರ್ನೆ ಇರೆಗ್ ಸೊಲ್ಮೆಲೆನ್ ಸಲ್ಲಿಸ ಒಂದುಲ್ಲೆ ಸೊಲ್ಮೆ ಅಂಚನೆ ಈತ ಲೇಸಿದ ಮಾನಾದಿಗದ ಬಿನ್ನೆರಾದು ಪುನಚ್ಚಿನ ಶ್ರೀ ಯದುಪತಿಗೌಡ ಮೆರೆನ ಒಂಜಿ ಕಿನ್ಯ ಪರಿಚಯ ಮಲ್ತುನ್ವೆ. ಶ್ರೀ ಯದುಪತಿ ಗೌಡ ಎಂಎ ಬೊಕ್ಕ ಎಂಫಿಲ್ ಪದವಿನ ಪಡೆಯೊಂದಿರು. 1990 ಸೊನ್ಪತ್ ರಡ್ಡು ಮುಟ ಉಡುಪಿದ ಎಂಜಿಎಂ ಕಾಲೇಜ್ ಉಪನ್ಯಾಸಕರಾದ ಐತೊಟ್ಟು ಕಾಲೇಜ್ದ ಜನಪದ ರಂಗ ಕಲೆಕುಲೆನ ಅಧ್ಯಯನ ಕೇಂದ್ರಡು ಸಂಶೋಧನಾ ಸಹಾಯಕರಾದ ಸೇವೆ ಸಲ್ಲಿಸಾದಿರು. 1992 2004 ಮುಟ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕನ್ನಡ ವಿಭಾಗದ ತುಳುಪೀಠಡು ಸಂಶೋಧನಾ ಸಹಾಯಕರಾದ ಸೇವೆ ಸಲ್ಲಿಸಾದಿರು. 2004 ಇತ್ತೆ ಮುಟ ವಾಣಿ ಪದವಿ ಪೂರ್ವ ಕಾಲೇಜಿದ ಸ್ಥಾಪಕ ಪ್ರಾಂಶುಪಾಲರಾದ ಸೇವೆ ಸಲ್ಲಿಸಾಂದುಲ್ಲೆರು. ಮೆರೆನ ಸುಮಾರು 25 ಸಂಶೋಧನಾ ಲೇಖನಲು ಮುಂಗಾರು, ಹೊಸದಿಗಂತ, ಸುಧಾ ಇಂಚಿನ ಪತ್ರಿಕೆಯಲ್ಲಿಡು ಪ್ರಕಟ ಆತಂಡು. ಸುಮಾರು ವಿಚಾರಗೋಷ್ಠಿಲಿಡು ಪ್ರಬಂಧ ಮಂಡಿಸಾದಿರು. ಅವೇತು ತರಬೇತಿ ಶಿಬಿರ ಕಮ್ಮಟಲಿಡು ಭಾಗವಹಿಸಾದಿರು. ಆಕಾಶವಾಣಿಡು ಸುಮಾರು 12 ಮಸರ್ತಿ ಮೇರ್ನ ಚಿಂತನಲು ಭಾಷಣಲು ಪ್ರಸಾರ ಆತಂಡು. ಅಪಾರ ಸಂಘಟನಾ ಅನುಭವ ಪಡೆಯೊಂದಿನ ಮೇರು ದಕ್ಷಿಣ ಭಾರತೀಯ ಭಾಷೆಗಳ ಜನಪದ ಸಂಘದ ಖಾಯಂ ಸದಸ್ಯರಾದ, ಭಾರತೀಯ ಜನಪದ ಸರ್ವೇಕ್ಷಣಾ ಕೇಂದ್ರ ಭದ್ರಾವತಿ ನೆತ್ರ ಕರಾವಳಿ ಪ್ರಾಂತ್ಯದ ಸದಸ್ಯರಾದ, ತುಳುಕೂಟ ಮಂಗಳೂರು ನೆತ್ತ ಸದಸ್ಯರಾದ, ಬೆಳ್ತಂಗಡಿ ತಾಲೂಕು ಸಾಹಿತ್ಯ ಪರಿಷತ್ ಕಾರ್ಯದರ್ಶಿಯಾದ, ದಕ್ಷಿಣ ಕನ್ನಡ ಜಿಲ್ಲಾ ಪದವಿ ಪೂರ್ವ ಕಾಲೇಜು ಪ್ರಾಚಾರ್ಯರ ಸಂಘದ ಉಪಾಧ್ಯಕ್ಷರಾದ, ದಕ್ಷಿಣ ಕನ್ನಡ ಜಿಲ್ಲಾ ಪದವಿ ಪೂರ್ವ ನೌಕರರ ಸೇವಾ ಸಹಕಾರಿ ಬ್ಯಾಂಕದ ನಿರ್ದೇಶಕರಾದ, ಬೆಳ್ತಂಗಡಿ ತಾಲೂಕು ಸಾಹಿತ್ಯ ಪರಿಷತ್ ಬೆಳ್ತಂಗಡಿ ಘಟಕದ ಅಧ್ಯಕ್ಷರಾದ ಸೇವೆಯನ್ನು ಸಲ್ಲಿಸಾ ಒಂದುಲ್ಲೆರು. ಮೆರ್ನ ಮಲೆ ಕುಡಿಯರು, ಮಾಯದ ಪುಣ್ಣು, ಭೂತಾರಾಧನೆಯ ಬಣ್ಣಗಾರಿಕೆ, ಪುಟ್ಟು ಬಳಕೆಯ ಪಾರ್ದನಗಳು, ಸ್ವರ್ಣ ಪುಷ್ಪ, ತುಳುನಾಡುದ ನಲಿಕೆಲು ಪಂಪಿನಂಚಿನ ಗ್ರಂಥಲು ಪ್ರಕಟ ಆತಂಡು. ಮೇರೆಗೆ 2020 ದಕ್ಷಿಣ ಕನ್ನಡ ಜಿಲ್ಲಾ ಪದವಿ ಪೂರ್ವ ಕಾಲೇಜಿನ ಪ್ರಾಂಶುಪಾಲಕರ್ನ ಸಂಘರ್ದು ಜಿಲ್ಲಾ ಮಟ್ಟದ ಉತ್ತಮ ಶಿಕ್ಷಕ ಪ್ರಶಸ್ತಿ ತಿಕ್ಕದಂಡು. ಅಂಚನೆ ಸಾಹಿತ್ಯ ಕ್ಷೇತ್ರಡು ಮೇರ್ ಸಲ್ಲಿಸಾದಿನ ಸೇವೆಗೆ 2022 ಮೇರೆಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಲ ತಿಕ್ಕದಂಡು. ಸರ್ ಈ ಲೇಸಿಡು ಈರ್ನ ಜ್ಞಾನಡು ನಮ್ಮಡ ಪೊಂಜಿ ಚೂರು ಪಟ್ಟು ನೋಡುಪಂದು ಈರಡ ಭಿನ್ನಾಯ್ತ ಮಲ್ತನೊಂದುಲ್ಲೆ. ಈತ್ನೇಟ ಮಲರಾಯಿ ದೈವದ ಬಗ್ಗೆ ಸವಿಸ್ತಾರವಾದ ಆಯ್ತಾ ಹುಟ್ಟು ಬಳಕೆ ಪ್ರಸರಣದ ಬಗ್ಗೆ ಬಾರಿ ಪುರ್ಲುಡು ವಿಜೇತ್ ಎಂ ಶೆಟ್ಟಿ ಆರ್ ತಿರುಪಾದ ಕೊರಿಯರ್ ನಂಗೆ ಮಾತ ತುಳುನಾಡದ ದೈವಗಳು ಪಂಡ ಅವು ತುಳುನಾಡದ ಸತ್ಯಗಳು ನಮ್ಮ ಪನ್ಪ ಕೇಂಡತೆ. ಹಲೋ ಕೇನೊಂದುಂಡು ಸರ್, ಕೇನೊಂದುಂಡು ಸತ್ಯಗಳು ಒಂದು ಪನ್ಪ ಅಂಡ ಒಂಜೊಂಜಿ ಕಡೆಟ್ ಒಂಜೊಂಜಿ ದೈವಗಳು ಬಾರಿ ವಿಸ್ತಾರವಾದ ಆಯ್ತ ಪ್ರಸರಣಡು ಬೇತೆ ಬೇತೆ ಕಡೆಟ್ ಬೇತೆ ಬೇತೆ ಪುದರ್ ಪಡೆ ಒಂದು ಪೊಲುಬು ಮಲ್ತೊಂದು ಪೋಯಿನೇನು ನಮ್ಮ ತುಳುನಾಡದ ಸುತ್ತ ಗೊತ್ತಾಗ್ತದೆ. ಅಂಚನೆ ಈ ಮಲರಾಯಿ ದೈವದ ಆ ಪ್ರದೇಶ ಸುತ್ತಮುತ್ತಲೆಡ್ ಬಾರಿ ಮಲ್ಲ ದೈವ ಅದು ರಾಜನ್ ದೈವ ಅದು ಪುದರ್ ಪಡೆಯನ್ನು ನಮ್ಮ ಕೇಳೋದಿಲ್ಲ. ಇನಿ ತುಳುನಾಡದ ದೈವಗಳು ಒಂದು ಪಂಡ ಅವು ದೇವರಲ್ಲ ಒಂದು ಮಿತ್ತು ನಮ್ಮ
ಪನುಲಿಂದ ಇಂಕ ತೋಜುನು ದಯಪಂಡ ಈ ಮಣ್ಣದ ಸತ್ಯುಲವು ಈ ಮಣ್ಣದ ಸತ್ಯುಲವು ನಮ್ಮನೆಯಾಗಿ ಇಂಬು ನಮ್ಮನೆಯಾಗಿ ಅಂಬು ಪಂಪಣಂಜಿ ದೈವದ ನುಡಿ ಎಂಚ ಉಂಡ ಅಂಚನೆ ನಂಬಿಕೆದ ಮಿತ್ತು ದೈವದ ಮಿತ್ತು ನಂಬಿಕೆ ದೀನಾಯಾಗಿ ಇನಿ ದೇವರೆಡ್ತಲ ಬಾರಿ ಬೇಗ ಪ್ರತಿಫಲ ಕೋರ್ನ ಶಕ್ತಿಲು ಪಂಡ ನಮ್ಮ ತುಳುನಾಡದ ದೈವಗಳು ಇಂಚಿನ ದೈವಗಳು ಇನಿತ್ತ ಕಾಲಗಳು 21ನೇ ಶತಮಾನದ 2ನೇ ದಶಕಡು ನಮ್ಮ ಇತ್ತಂದಾಂಡ್ಲ ಇನಿ ನಮ್ಮ ಆಧುನಿಕತೆ ಜಾಗತೀಕರಣ ಪೂರ ಬತ್ತನಲ್ಲ ನಮ್ಮ ಮೂಲ ಸತ್ಯಗಳು ಅವು ಇನ್ನಿಲ್ಲ ನಮ್ಮ ತುಳುನಾಡು ಒರಿತೊಂದು ಬತ್ತದ ಬೊಕ ಆಚರಣೆಲು ಕಾಲಾಂತರಡು ಬದಲಾವಣೆ ಒಂದು ಬತ್ತೊಂದಿಪ್ಪು ಆಂಡ್ಲ ಇನಿ ಮಾತರ್ನ ಒಂಜಿ ದೈವ ಓಡೆ ಮುಟ್ಟ ಪ್ರಸರಣ ಅಂದ ಕೇಂಡ ಮುರಾಣಿ ಬತ್ತನ ಕಾಂತಾರ ಸಿನಿಮಾದ ಮೂಲಕ ನಮ್ಮ ತುಳುನಾಡದ ಸತ್ಯದ ತುಳುನಾಡದ ದೈವಲು ಅವು ಓಡೆ ಮುಟ್ಟ ಕಾರ್ಮಿಕ ತೋಜೆಯ ಪಂಡ ಇಡೀ ಪ್ರಪಂಚಾದ್ಯಂತ ನಮ್ಮ ತುಳುನಾಡದ ಸತ್ಯಲ ಶಕ್ತಿ ದಾತ ಅಂದ ತೋಜಿಪಾದ ಕೊರನೆಲ್ಲ ನಮ್ಮ ತೂವಲಿ ಇಂಚಿನ ಈ ಸತ್ಯಲನ ಈ ತುಳುನಾಡದ ಮಣ್ಣದ ಶಕ್ತಿಲೆನ ವಿಚಾರಗಳನ್ನ ನಮ್ಮ ಮಾತೆರೆಗಳ ತೆರಿಪ ಒಂದು ಪಟ್ಟೊಂದು ಬತ್ತಂದಾಂಡ ನಮ್ಮ ಮಣ್ಣದ ಗುಣ ಇಂಚಿನ ನಮ್ಮ ತುಳುನಾಡದ ಅನನ್ಯತೆ ದಾನೆ ಅವು ಪೂರ ತೆರೆಯೋಣರ ಸಾಧ್ಯ ಆಪುನೊಂದು ಪಂಡೊಂದು ಈ ಇನಿ ಪೂರ ದೇವಸ್ಥಾನದ ತುಳುನ ದೇವರನ್ನು ಕಾಪುನ ದೈವಗಳು ವಾ ದೇವಸ್ಥಾನ ಇತ್ತಲ್ಲ ಅಲ್ಪ ದೈವಸ್ಥಾನಗಳ ಜಾತ್ರೆ ಮುಗಿಗೊಟ್ಟು ಅಲ್ಪ ನೇಮನೇರಿ ನಡಪುಂಡು ಅಂಚಾದ ದೇವರನ್ನು ಕಾಪುಣಂಚಿನ ಶಕ್ತಿ ಇರೋ ನಮ್ಮ ತುಳುನಾಡದ ಸತ್ಯಗಳು ಈ ದೈವಗಳು ಪಂಡದ ಪನಗಳು ನಮ್ಮ ಇಂಚಿತನ ಒಂಜಿ ಮಲರಾಯಿ ದೈವದ ಬಗ್ಗೆ ಪರಿಪೂರ್ಣವಾಯಿನ ಜ್ಞಾನದ ಪೊಲ್ಪನ್ನು ಕೊರಿಯರು ಅಂಚನೆ ಬೇತ ದೈವಲ್ಲ ಈ ರೀತಿದ ಶಕ್ತಿಲು ನಮ್ಮ ತುಳುನಾಡನ್ನು ದುಂಬುಕೊಂದುಲ್ಲ ತುಳುನಾಡದ ಜನಕ್ಕಲಿನ ನಂಬಿಕೆನು ಇಂಬು ಕೊರೊಂದುಲ್ಲೇರು ಇಂಚಿನ ಕೆಲಸ ಮಲ್ಪನಂಜಿನ ಈ ವಿಶ್ವವಿದ್ಯಾಲಯದ ತುಳುಪೀಠ ಬುಕ್ಕ ತುಳು ಅಧ್ಯಯನ ಕೇಂದ್ರ ಡಿಪಾರ್ಟ್ಮೆಂಟ್ ಒರಿ ತುಳು ಸಂಶೋಧಕ್ಕೆ ಆದ ಇಂಚಿನ ಕೆಲಸ ನಿಕ್ಲ ಮಲ್ತೊಂದಿಪ್ಪನ ಬಾರಿ ಎಡ್ಡೆ ದುಂಬುಗ್ಲ ಇಂಚಿನ ಕೆಲಸ ಆವಡು ಪಣ್ಣಂದು ಎಂಕ್ ಈ ಒಂಜಿ ಲೇಸಿಡ್ ಪಾಲ ಪಡೆಪನಂಜಿನ ಅವಕಾಶ ಮಲ್ತುಕೊರ ನಿಕ್ಲೆಗ್ ಯಾನು ಸೊಲ್ಮೆಸ್ ಅಂದಾದ ಏನ ರೆಡ್ಡ ಪಾತೆರನ್ನು ಮುಗಿಪುವೆ ಸೊಲ್ಮೆಲ್ ತುಳುನಾಡದ ದೈವಲ್ನ ಬಗ್ಗೆ ಬಾರಿ ಶೋಕುಡು ಪಾತೆಯರ್ನ ಅಂಚಿನ ಸರಿರೆಗು ಸೊಲ್ಮೆದೆನು ಸಲಿಸ ಒಂದುಲ್ಲೆ ಇನ್ನೀತ ಕಾರ್ಯಕ್ರಮದ ಗುರ್ಕಾರ್ಮೆ ವಹಿಸುವಂದಿನಂಚಿನ ಶ್ರೀ ಚಂದ್ರಶೇಖರ್ ಪೇರಾಲ್ ಮೇರಿನ ಒಂಜಿ ಕಿರು ಪರಿಚಯ. ಶ್ರೀ ಚಂದ್ರಶೇಖರ್ ಪೇರಾಲ್ ಮೇರು ಶಿಕ್ಷಣಾಧಿಕಾರಿಯಾದ ಸೇವೆ ಸಲ್ಲಿಸಾದಿರು. ಇತ್ತೆ ಸುಳ್ಯ ತಾಲೂಕು ಕನ್ನಡ ಸಾಹಿತ್ಯ ಪರಿಷತ್ದ ಅಧ್ಯಕ್ಷರಾದ ಸೇವೆ ಸಲ್ಲಿಸ ಒಂದುಲ್ಲೇರು. ಮೇರು ಸಾಹಿತ್ಯ ಕ್ಷೇತ್ರದ ಅಭಿವೃದ್ಧಿಗಾದ ಮಸ್ತ್ ಬೆಂತಿನಾರು. ಅಂಚನೆ ಸುವಿಚಾರ ಸಾಹಿತ್ಯ ವೇದಿಕೆದ ಅಧ್ಯಕ್ಷರಾದ್ಲ ಸೇವೆ ಸಲ್ಲಿಸ ಒಂದುಲ್ಲೇರು. ರೋಟರಿ ಕ್ಲಬ್ ಸುಳ್ಯ ನೆತ್ತ ಅಧ್ಯಕ್ಷರಾದಿಪ್ಪನಂಚಿನ ಮೇರು ಸಮಾಜದ ಅಭಿವೃದ್ಧಿಗೆ ಶ್ರಮಿಸ ಒಂದುಲ್ಲೇರು. ಸರ್ ಇರ್ನ ಅಮೂಲ್ಯ ಸಮಯನು ನಮ್ಮಡಪ್ಪ ಪಟ್ಟರೆ ಬೈದರು ಇರು ನಮ್ಮನ್ನು ಉದ್ದೇಶಿಸಾದ ಒಂಜಿ ರಡ್ಡು ಗುರ್ಕಾರ್ಮೆದ ಪಾತೆರೋಡು ಬಂದು ಇರಡಕ್ಕೇನೊಂದುಲ್ಲ ಮಾಂತಿರಿಗ್ಲ ಸುಲ್ಮೆಲು ಬಾರಿ ಖುಷಿ ಅಂಡೆ ಇನಿ ವಿಜೇತ್ ಎಂ ಶೆಟ್ರ್ ಮಲರಾಯ ದೈವತ ಬಗ್ಗೆ ಬಾರಿ ಒಂಜಿ ಸೋಕುದ ಉಪನ್ಯಾಸನ ಮಲ್ತೇರಿ. ತುಳುನಾಡದ ದೈವಗಳ ಆರಾಧನೆದ ಬಗ್ಗೆ ಬೇತೆ ಬೇತೆ ರೀತಿಡ್ ತುಳು ವಿದ್ಯಾಪೀಠದಾಗ್ಲು ಭಾರಿ ಕಾರ್ಯಕ್ರಮ ಮಲ್ತದು. ಇನಿ ಮಲರಾಯ ದೈವತ ಬಗ್ಗೆ ವಿಜೇತ ಶೆಟ್ರು ಉಪನ್ಯಾಸನ ಕೊರಿಯರು. ನಮ್ಮ ಎಂಕ್ಲು ದೈವಾರಾಧನೆದ ಬಗ್ಗೆ ಆತೊಂಜಿ ತೆರಿಯಂದೆ ಇತ್ತನಲ್ಲ ತುಳುನಾಡದ ಆರಾಧ ದೈವಗಳ ಬಗ್ಗೆ ಎಂಕಲಿ ತೆರಿನ ವಿಷಯ ಕೆಲವೊಂಜಿ ಉಂಡು ಆಂಡ ಇನ್ನು ಮಾಂದ ಮೂಲ ಪನೀರ್ ಹಾಪುಜಿ ಅಂಚಾದ ಇನಿ ಮಲ್ತಿನಂಚಿನ ಈ ಕಾರ್ಯಕ್ರಮ ತುಳು ಪೀಠಗಳ ಮಲ್ತಿನಂಚಿನ ಕಾರ್ಯಕ್ರಮ ನಿಜವಾಟ್ಲ ಒಂಜಿ ಮಾಂತರಿಗಳ ತುಳುನಾಡದ ಆರಾಧನಾ ದೈವಗಳ ಬಗ್ಗೆ ತೆರಿನೆರ ಸಾಧ್ಯ ಆತನು ಅಂಚಾತ ವಿಜೇತ್ ಶೆಟ್ರಿಗಳ ಯಾನ ಅಭಿನಂದನೆಯನ್ನು ಸಲ್ಲಿಸವನಲ್ಲೇ ಅಂಚನೆ ತುಳು ಪೀಠದಾಗ್ಲು ಈ ಇಂಚಿನ ಅನೇಕ ಕಾರ್ಯಕ್ರಮಗಳನ್ನು ಮಲ್ಪನ ಮೂಲಕ ಸಮಾಜಕ್ಕೆ ಒಂದು ಎಡ್ಡೆ ಸಂದೇಶನ ಕೊರ್ಪುನ ಒಟ್ಟಿಗೆ ಜ್ಞಾನದ ಸಂದೇಶನ ಕೊರ್ಪುನ ಒಂದು ಅವಕಾಶ ಆತಂಡು ಅಂಚಾದ ತುಳು ಅಧ್ಯಯನ ಪೀಠದಾಗ್ಲಿಗ್ಲ ಉಪನ್ಯಾಸ ಕೊರ್ನ ವಿಜೇತ ಶೆಟ್ರಿಗ್ಲ ಯಾನೇನ ವೈಯಕ್ತಿಕವಾದ ಕೃತಜ್ಞತೆಗಳನ್ನು ಸಲ್ಲಿಸ ಒಂದು ನಮಸ್ಕಾರ.
ಸರ್ ಇನ್ನ ಅಮೂಲ್ಯ ಸಮಯ ನಮಗ ಕೊರ್ದು ನಮ್ಮನ್ನು ಉದ್ದೇಶಿಸಾದ ಎರಡು ಪಾತೆರ್ನ ಐರೆಗು ಸೊಲ್ಮೆಲು ಲೇಸಿನ ದುಂಬುಕೊನೊಂದುಲ್ಲ ಇನಿತ ಲೇಸಿದ ಮಲ್ಲ ಬಿನ್ನೆರಾಯನಂಚಿನ ಶ್ರೀ ರಾಮಚಂದ್ರ ಬೈಕಂಪಾಡಿ ಮೇರೆನ ಕಿರು ಪರಿಚಯ ಮಲ್ಪಂಡ್ರೆ ಸಂತೋಷ ಪಡ್ತೆ. ಶ್ರೀ ರಾಮಚಂದ್ರ ಬೈಕಂಪಾಡಿ ಮೇರು ಸಂಸ್ಕೃತ ಸಾಹಿತ್ಯಡ್ MA ಪದವಿನ ಪಡೆತೆರು. ಮೇರು ಒರಿ ಸಾಹಿತಿ ಬೊಕ ಸಾಮಾಜಿಕ ಹೋರಾಟಗಾರರು. ತರಂಗ ಮುಂಗಾರು ಸುಧಾ ನೆಟ್ಟುಪುರ ಮೇರ ಸುಮಾರು ಲೇಖನಲು ಪ್ರಕಟ ಆತಂಡು. ಕನ್ನಡ ಕಥಾ ಸ್ಪರ್ಧೆಲೆಡು ಸುಮಾರು ಪ್ರಶಸ್ತಿಗಳನ್ನು ಪಡೆತಿನಾರು. ಮೇರ್ನ ಚೆಂಡೆ ಬೊಕ್ಕ ಡೋಲು ಪನ್ಪಿನ ರಡ್ಡು ಅಪ್ರಕಟಿತ ಕಾದಂಬರಿಲು ಇತ್ತೆ ಸಿನಿಮಾ ರೂಪೊಡು ಬರ್ರೆ ತಯಾರಾದುಂಡು. ಮೇರ್ನ ಪಿಂಗಾರ ಪನ್ಪಿನ ನಾಟಕಗ್ ಧರ್ಮಸ್ಥಳ ರತ್ನವರ್ಮ ಪ್ರಶಸ್ತಿ ತಿಕ್ಕುದುಂಡು. 2022 ತುಳು ಸಾಹಿತ್ಯ ಅಕಾಡೆಮಿ ತುಳು ಸಾಹಿತ್ಯ ಪ್ರಶಸ್ತಿನ ಮೇರ್ ಪಡೆಯೊಂದಿರು. 2022 ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯೊಂದಿಲ್ಲೇರು. ಸರ್ ಇನಿ ಎಂಗ್ಲನ ಲೇಸಡಿ ರೂಪು ನಾವು ಖುಷಿತ ವಿಷಯ ಇರೇನ ಅಪಾರ ಅನುಭವನ ನಮ್ಮಡಪ್ಪ ಪಟ್ಟು ನೋಡು ಬಂದು ನಮ್ಮ ಭಿನ್ನೈತ ಮಲ್ತೊಂದುಲ್ಲ. ಸುಲ್ಮೇಲು ಬಂದುಳ ಸುಮಾರು 200 ವರ್ಷದ ಪಿರಾಕಡೆ ಉಡುಪಿಡಿ ಶ್ರೀ ಮಧ್ವಾಚಾರ್ಯರು ಅಷ್ಟ ಮಠ ಸ್ಥಾಪನೆ ಮಾಡ್ತಾರೆ. ಅರನ ಅವಧಿಡು ಭಾರಿ ಸಂಖ್ಯೆಡು ತುಳು ತಾಡ ಓಲೆನ ಬರೆದು ಸಂಗ್ರಹ ಮಾಡ್ತಾರೆ. ಸ್ವತಃ ಮಧ್ವಾಚಾರ್ಯರೇ ತುಳು ಭಾಷೆಡು ಸೈ ಮಲ್ತದಿನ ಸಾಕ್ಷಿ ಉಂಡು. ಅಂಚನೆ ಇಂಚೋಗು ಬೃಂದಾವನಸ್ಥರಾಯಿನ ನಮ್ಮನ ಹಿರಿಯ ಪೇಜಾವರ ವಿಶ್ವೇಶ್ವರ ತೀರ್ಥ ಸ್ವಾಮಿಲ್ಲ ತುಳುಟೇ ಸೈ ಮಲ್ದಿನ ನಮ್ಮಡ ಉಂಡು. ತುಳು ಭಾಷೆಗೆ ಅನಾರ್ಜಿಲ ಈ ಅಷ್ಟಮಠ ಮಸ್ತ್ ಸಹಾಯ ಮಾಡ್ಕೊಂಡು 40 ವರ್ಷದ ತುಂಬು ತಿರುವಾಂಕೂರು ಮಹಾರಾಜರು ತುಳು ಮಲಯಾಳಂ ಪಂಪಿನ ಲಿಪಿನ ಸುರುತ ಲಿಪಿತ ಭಾಷೆ ತುಳು ಮಲಯಾಳಂ ನಿಘಂಟನ್ನು ಪ್ರಕಟಣೆ ಮಾಡ್ತಾರೆ. ಮಹಾರಾಜರು ಸಂಸ್ಥಾನದ ಮಾಮಲ್ಲ ದೇವಸ್ಥಾನದ ಪೂಜೆಗೆ ಪುರೋಹಿತರನ್ನ ಕೊರತೆ ಆಂಡು. ಆ ಕಾಲ ಮಹಾರಾಜರು ಉಡುಪಿದ ಅಷ್ಟಮಠದ ಬ್ರಾಹ್ಮಣ ಪುರೋಹಿತರನ್ನು ತಿರುವಾಂಕೂರು ಲೆತ್ತದು ಅವ್ರ ಪೂಜೆಗೆ ನಿಯುಕ್ತಿ ಮಾಡ್ತಾರೆ. ಅರ್ಚನೆ ತುಳು ಭಾಷೆ ಇತ್ತನೆ ಅವು ನೆನಪುಗು ಅಕ್ಕಳು ತುಳು ಭಾಷೆ ಅಕ್ಕಳು ಅವಿನ ಬರೆ ದುಂಬಗ್ ಮಹಾರಾಜರು ಈ ತುಳು ಲಿಪಿನ ಪರಿಷ್ಕಾರ ಮಾಡ್ತಾರೆ. ಅದ ಮುಟ್ಟ ಮಲಯಾಳಂ ಭಾಷೆಯು ಸ್ವತಂತ್ರವಾಯಿನ ತುಳು ಪಡೆದು ಲಿಪಿ ಇತ್ತು. ಅಂಚ ಅದು ಸುರೂತ ಮಲಯಾಳಿ ಭಾಷೆಗೆ ಉದಿನ ಪರಿಷ್ಕಾರ ನಿರ್ಧಾರ ತುಳು ಮಲಯಾಳಂ ಪಂಪಿನ ಒಂದು ಡಿಕ್ಷನರಿ ನಿಘಂಟನ್ನು ತಿರುವಾಂಕೂರು ಮಹಾರಾಜರು 400 ವರ್ಷದ ದುಂಬು ಪ್ರಕಟಣೆ ಮಲ್ಪನ ಮೂಲಕ ತುಳುಕು ಬಾರಿ ಮಲ್ಲ ಕೊಡುಗೆಯನ್ನು ಕೊಡ್ತಾರೆ. ಪಣಮೂರು ಸೀಮೆದ ಮಾಮಲ್ಲ ತುಳುವೆರೆ ಮನೆತನ ಪಂಡ ಇನಿ ಯಾನು ಪುನಃ ಇಲ್ಲ ಮನೆತನ 100 ವರ್ಷದ ಈ ಇಲ್ಲಡೆ 100 ವರ್ಷದ ದುಂಬು ನ್ಯಾಯ ಪಂಚಾಯತಿಗೆ ಈ ಸೀಮೆದ ಮೂಲು ನಡತೊಂದಿರ್ತೊಂಡಿದೆ. ಈ ಸೀಮೆ ಪಂಡ ಪಣಂಬೂರು ಬಲಿಪೆ ಇನ್ನಿಗೋಳಿ ಮುಲ್ಕಿ ಈ ಪ್ರದೇಶದ ಜನಕುಲು ಕೋರ್ಟು ಕಚೇರಿ ತೋರೆ ತಯಾರುತ್ತಿದ್ದಾರೆ. ಆ ಸಂದರ್ಭಡು ನ್ಯಾಯ ಪದ್ಧತಿಯನ್ನ ಇಲ್ಲಡೆ ನಡತೊಂದಿರ್ತೊಂಡಿದೆ. ಅಂಚನೆ ಮನ ದೈವ ಸತ್ಯದೇವತೆ, ರಾಜನ್ ದೈವ ಪಂಜುರುಳಿ, ಬೊಕ್ಕ ಪರಿವಾರ ದೈವ. ಇನಿ ಮುಂಬೈ, ದಿಲ್ಲಿ, ಬೆಂಗಳೂರು ಮತ್ತೆ ಬೇತೆ ರಾಜ್ಯಡು ತುಳುತ ಬಾರಿ ಮಲ್ಲ ಕೆಲಸ ನಡತೊಂದುಂಡು. ಅಂಚನೆ ಬೇತೆ ಬೇತೆ ಭಾಷೆದ ಬೇತೆ ಬೇತೆ ರಾಜ್ಯದ ಅಕಾಡೆಮಿಲು ತುಳು ಭಾಷೆದ ಬಗ್ಗೆ ಮಸ್ತ್ ಕೆಲಸ ಮತ್ತೊಂದು ಪುನಃ ನಂಗೆ ಬಾರಿ ಪೆರ್ಮೆದ ಕೆಲಸ. ಇನಿ ತುಳುತ ಕೆಲಸ ಬಾರಿ ನಡತೊಂದುಂಡು. ನನ್ನ ದುಂಬುಗು ಈ ಭಾಷೆಯನ್ನು ನನಾತು ಸುಧಾರಣೆ ಮಲ್ಪಡು ಪ್ರಚಾರ ಮತ್ತೊಂದು ಇನಿತ ಜನಕುಲನ ಕೆಲಸ ಆದುಂಡು. ತುಳು ಅಕಾಡೆಮಿ, ತುಳು ಪ್ರತಿಷ್ಠಾನ, ಸರಕಾರ, ತುಳು ಸಂಘಟನೆಗಳು ಎಡ್ಡೆ ಕೆಲಸ ಮತ್ತೊಂದು ತುಳುಕು ನಮ್ಮ ಒರಿಪಾಗ, ತುಳುನು ಒರಿಪಾಗ, ಗುಳೆಪಾಗ, ನಮ್ಮ ತುಳುವೆರ ನಂಬಿಕೆ, ನನಾಸೆ, ಸತ್ಯದ ಸತ್ತೋನು ಜಗತ್ತು ನಮ್ಮ ತಿರುಪಾಗ. ಡಾಕ್ಟರ್ ಮೋಹನ್ ಆಳ್ವೇರ ಮತಾಲಿ ಕೇಳಿ ಇನಿ ತುಳುಟು ಇರ್ಮನೆ ಪರಿಚೋದದ ಸೇರುವಂತ ಕೆಲಸ ನಡತೊಂದುಂಡು. ಅಂಚಾದು ತುಳು ಭಾಷೆನು ಹೊಸ ದೇಕಿಡು
ನಮ್ಮ ತೂವಡಾಪುಂಡು ಈ ನಿಟ್ಟಡೆ ಏಂತರ ರಾಜ್ಯ ಸರ್ಕಾರದ ವಿತ್ತು ಸಮಾಜದ ತುಳುವಿರ ನಮ್ಮ ಒಂಜಾದು ಇನಿ 8ನೇ ಪರೀಕ್ಷೆಯದು ನಮ್ಮ ತುಳು ಭಾಷೆ ಸೇರ್ಪಡೆ ಆಪಿಲಕ ಮಾಮಲ್ಲ ಹೋರಾಟವು ನಮ್ಮ ಪದ್ಯರಿಗೋಡು ಪಂಡಕ್ಕೆ ಏನೊಂದು ಅವಕಾಶ ಕೊರನ ಅಕಾಡೆಮಿ ತುಳುತ ಯೂನಿವರ್ಸಿಟಿ ಮಾತೆರೆಗಳ ಸೊಲ್ಮೆ ಸಂದಾದ ಎನ್ನ ಮದಿಪುರು ಕುಂತ ಬಂದೊಳೆ ಇರನ ಪುರ್ಲುದ ಪಾತೆರೆಗೂ ಸೋಲ್ಮೆಲು ಸರ್ ನಮಸ್ತೆ ಓಕೆ ನಮೈತೆ ಇಳಿಸಿದ ಅಕೇರಿದ ಭಾಗ ಬರೋದಿಲ್ಲ ಈ ಲೇಸಿದ ಗುರ್ಕಾರ್ಮೆ ವಯಸ್ಸಿನಂಚಿನ ಶ್ರೀ ಚಂದ್ರಶೇಖರ್ ಪೇರಾಲು ಮೇರು ತಮ್ಮ ಅಮೂಲ್ಯವಾಯಿನ ಸಮಯನ ನಮ್ಮಡಪ್ಪ ಪಟ್ಟು ನೀರು நம்மட ரெண்டு எட்ட பாத்திரன பண்டரு இருக்கு நம்ம ತುಳು ಅಕಾಡೆಮಿದ ಪರವಾದ ಸೊಲ್ಮೆಲನ್ನು ಸಲ್ಲಿಸ ಒಂದುಲ್ಲೆ ಸರ್ ಅಂಚನೆ ಇನ್ನಿತ ಲೇಸಿದ ಮಾನಾದಿಗದ ಬಿನ್ನರಾದಿತಿ ನಂಚಿನ ಶ್ರೀ ಯದುಪತಿ ಗೌಡ ಪ್ರಾಂಶುಪಾಲ್ಯರು ವಾಣಿ ಪದವಿ ಪೂರ್ವ ಕಾಲೇಜು ಮೆರ್ಲಾ ತುಳುತ ಬಗ್ಗೆ ಎಡ್ಡೆ ಪಾತೆರನು ಪಂಡೇರು ತುಳಿನು ನಮ್ಮ ಒರಿಪಾವೋಡು ಪಂಡೇರು ಮೆರೆಗ್ಲ ನಮ್ಮ ತುಳು ವಿದ್ಯಾಪೀಠದ ಪರವಾದ ಸೊಲ್ಮೆಲನ್ನು ಸಲ್ಲಿಸ ಒಂದುಲ್ಲೆ ಅಂಚನೆ ಈ ಕಜ್ಜಡ್ ಮಲ್ಲ ಬಿನ್ನೆರಾದ ನಮ್ಮಡಪ್ಪ ಇತ್ತಿನ ಶ್ರೀ ರಾಮಚಂದ್ರ ಬೈಕಂಪಾಡಿ ಸರ್ ಆರು ಪಾತೆರೊಂದು ತುಳುತ ಬುಳಿಚ್ಚಿಲು ಎಂಚಾಂಡು ಪಂದ ನಂಕು ತೆರಿಪಾಯರು ಅಂಚನು ತುಳುನು ಒರಿಪಾಗ ಬುಲೆಪಾಗ ಅಂಚನೆ ಮಾತೆರೆಗ್ಲ ತೆರಿಪಾಗ ಪಂದು ನಮ್ಮಡ ಪನ್ಯ ಅಂಚಿನ ಶ್ರೀ ರಾಮಚಂದ್ರ ಸರ್ ಇರೆಗ್ಲ ಸೋಲ್ಮೆಲೆನ್ ಸಲ್ಲಿಸ ಒಂದುಲ್ಲೆ ಅಂಚನೆ ಇನ್ನಿತ ಲೇಸುಡು ನಮಕ್ ಗೇನದ ಪೊಲೊಬು ಕೊರ್ನಿ ಅಂಚಿನ ಶ್ರೀ ವಿಜಯತ್ಯಂ ಶೆಟ್ಟಿ ಮೆರೆಗ್ಲ ಬಾರಿ ಶೋಕುಡು ನಂಕು ದೈವದ ಕಥೆನ ತೆರಿಪಾಯಿನ ಅಂಚಿನ ವಿಜಯತ್ಯಂ ಶೆಟ್ಟಿ ಮೆರೆಗ್ ಸೊಲ್ಮೆಲನ್ನು ಸಲ್ಲಿಸ ಒಂದು ಅಂಚನೆ ಇರ್ನ ಗ್ರಾಮ ದೈವದ ಚರಿತ್ರೆನು ಬರೆ ಪಿದಾಡ್ದರು ಸರ್ ಇರ್ನ ಈ ಕಜ್ಜಡು ಇರೆಗ್ ಎಡ್ಡೆನು ಬಯಕೊಂದು ಇರೆಗ್ ಸೊಲ್ಮೆಲನ್ನು ಸಲ್ಲಿಸ ಒಂದುಲ್ಲೆ ಅಂಚನೆ ಈ ಕಜ್ಜಡು ನಮ್ಮಡಪ್ಪ ಪಾಲ್ಪಡೆಯನಂಚಿನ ಸಂಖ್ಯಾ ಕಾಲೇಜಿದ ಪ್ರಾಂಶುಪಾಲರಾಯನಂಚಿನ ಡಾಕ್ಟರ್ ಲಕ್ಷ್ಮೀದೇವಿಯಲ್ ಮೆರೆಗ್ಲ ಮಾತೆರ್ನ ಪರವಾದ ಸೊಲ್ಮೆಲನ್ನು ಸಲ್ಲಿಸ ಒಂದುಲ್ಲೆ ನಮ್ಮ ಈ ಕಾರ್ಯಡು ನಮ್ಮ ಬೆರಿ ಸಹಾಯಾದ ಉಂತಿನಂಚಿನ ಡಾಕ್ಟರ್ ಮಾಧವ್ MK ಸರ್ ಸಂಯೋಜಕರು ಶ್ರೀ ಧರ್ಮಸ್ಥಳ ತುಳುಪೇಟ ಸರ್ ಇರೆಗ್ಲ ಸೊಲ್ಮೆಲನ್ನು ಸಲ್ಲಿಸ ಒಂದುಲ್ಲೆ ಈ ಕಾರ್ಯಕ್ರಮದ ಸಂಯೋಜಕರಾಯನಂಚಿನ ಶ್ರೀಮತಿ ವೇದಸ್ಮಿತಾ ಮೇಡಮ್ ಬುಕ್ಕ ಶ್ರೀ ರಾಹುಲ್ ಸರ್ ನಿಕ್ಲೆಗ್ಲ ಮೋಕೆಡು ಸೊಲ್ಮೆಲನ್ನು ಸಲ್ಲಿಸ ಒಂದುಲ್ಲೆ ಅಂಚನೆ ಎನ್ನ ಮಾತ ವಿದ್ಯಾರ್ಥಿ ಮಿತ್ರರೆಗ್ಲ ಈ ಲೇಸುಡು ಪಾಲ್ಪಡೆಯನಂಚಿನ ಮಾತ ಬಾಂಧವ್ಯರೆಗ್ಲ ತುಳು ಅಭಿಮಾನಿಲೆಗ್ಲ ಸೊಲ್ಮೆಲನ್ನು ಸಲ್ಲಿಸ ಒಂದು ಈ ಕಾರ್ಯನು ಮುಗಿತಾ ಒಂದುಲ್ಲ ಸೊಲ್ಮೆಲು